ಈ ಒರಿ ಯಾನೊರಿ ಆಯರಿ ನಾನೊರಿ ಬೇತನಿ ದಾಯಿ ಪಂದು. ಈ ಒರಿ ಯಾನೊರಿ ಆಯರಿ ನಾನೊರಿ ಬೇತನಿ ದಾಯಿ ಪಂದು. ಎಂಕೊರಿ ನಿಕ್ಕೊರಿ ಬೊಕ್ಕೊರಿ ಬೊಕ್ಕೊರಿ ನಂಕಿನಿ ಏರು ಪಂದು. ಈರು ಬೀಜದ ಒಂಜಿ ಈತ ಮಲ್ಲ ದನಿ ಎಂಕ್ಲೆ ಗೊತ್ತುಂಡು. ಐಕ್ ಬಡದ ಈರು ಬೀಜದ ಬೊಂಡುನೇ ಕೆಕ್ಕಿಲ್ದು ಕಟ್ಟೊಂದು ವಾರೆ. ಬೀಜದ ಬೊಂಡ ನಾಯಿದ ಉಗುರು. ಇದರ ಕೊರ್ತು ಜನ ತುಪ್ಪದ ಮಿನಿ. ಅದು ಹೆಂಗ್ ಉಂತುನದ್ದೆ ಅನ್ನ ಪೋಡಿಗೆ ಅಂದಿತ್ತು. ಮುಲ್ಪ ಜನ ತುಂಡು ಬೇಲೆಗ್. ಅತ. ಅಂದಾಟೆ ಜನ ಒರಿಯನ ಒಂಜೊಂಜಿ ನಮೂನೆದ ಬೀಜ. ಕೆಲವು ಜನತ ಇಡೀ ಬೀಜ, ಕೆಲವು ಜನತ ತುಂಡು ಬೀಜ, ಕೆಲವು ಜನ ಐದು ತುಂಡು ಬೀಜ, ಕೆಲವು ಜನತ ಖಾಲಿ ಪೊಡಿ ಪೊಡಿ ಬೀಜ. ದನಿ ಬೊಂಡ ಎಂಚ ಒಂಜಿ ಈರ್ನಂಚಿನ ಜೀವನ್ಲ ಬೊಡ್ಚ. ದನಿ ಒನ್ನ ಒಂಜಿ ಬಣ್ಣಗನೆ ಒಂಜಿ ದೇಕಿ. ದೇಕಿ. ಆ ಮೋನೆಡ್ ಒಂಜಿ ವರ್ಕರ್ಸ್. ಏ ಅವನಮ್ಮ. ಹೊರ್ತು ದಾನೆ ಒಂಡ ಎಂಕ್ಲೆಗ್ ಸಾವಿರ ಮಂದಿ. ಎಂಕ್ಲೆಗ್ ವೈಯಕ್ತಿಕವಾಯಿನ ಕೆಲವೊಂಜಿ ವಿಚಾರಲು ಮಾತ ಉಪ್ಪುಂಡು ಮಾರ್ರೆ. ನಿಕ್ ನಿನ್ನ ಐನೆ ಎಂಕುಲು ಮಾತ ಜಿಜ್ಞಾಸ ಪೂರ್ವಕವಾದ ಚಿಂತನೆ ಮಲ್ತೊಂದು ಬಣ್ಣಗ ಮಾತ ಅದ ಗೊತ್ತಾಪುಂಡು. ಬೊಕ. ಅತ್ತೆ మీరు ಬೀಜ ಗುದ್ದುನಾರು ಈ ನಮ್ನೆ ಸಾಹಿತ್ಯವಾತಿರ್ಲಿ. ಕೊಂಡಗೆ ಬಿ ಮಲ್ತಕೇನು ಮಾತಾ ಬಿ. ಕೊಂಡೆ ಅಂತಾನೆ ಕೆಬಿನಿ. ಮಾತಾ ಪರ್ಂದುಡು ಬಿತ್ತು ಉಳಾಯಿ ಗೋಂಕುಡು ಮಾತ್ರ ಬಿತ್ತು ಪಿದಾಯಿ ದಯೆ ಆ ಉಲಾಯಿ ಜಾಗೆದ್ದಿ ಐಕ್ ಪಿದಾಯ್ದಿತ್ನೆ. ಬಾಕಿದಟ್ಟಿಯರ್ ನಿನ್ನ ಅಮ್ಮೆ ಜಾಗೆ ಮಲ್ತೀತನ್ನೋ. ಬುಕ ಗೋಂ ಕುಡಿಯರ್ ಇರ್ ನಮ್ಮೇರಿ ಜಾಗ ಪಿದಾಯ್ದಿತ್ತು. Yaksha Telike. This program is powered by M. Sanjeeva Shetty Silks and Readymades, Mannagudda Road, Mangaluru, Main Road, Puttur. Co-sponsored by Atmashakti Vidyodesha Sahakari Sangha, Mangaluru, Cycle Pure Agarabatti, SL Shet Jewels and Diamond House, Mangaluru, Rohan Corporation, Rohan City, Vijay, Mangaluru, Akari Enterprises Electronics and Furniture. ಕರಿವದನ ಗಿರಿಜಾ ಸುಪುತ್ರ. ಕರಿಬದನ ಗಿರಿಜಾಸು ಪುತ್ರಗಾಗಿ ಕರದೊಳ ಕುಶ ಪಾಶಧಾರಣ ಕರದುಳ್ ಅಂಕುಶ ಪಾಶಧಾರಣ ಪರಮ ಮೂಷಿಕ ಪ್ರಿಯನಿ ಪಾವನ ಶರಣು ಶರಣು. ಪರಮ ಮೂಷಿಕ ಪ್ರಿಯನೆ ಪಾವನ ಶರಣು ಶರಣು. ಅಂಬಿಕಾ ಕರ ಕಪಟ ಕೀರನಿಗೆ ಅಂಬಿಕಾ ಕರ ಕಪಟ ಕೀರನೆ ಶಂಭುವನ ಸಂತೋಷ ಕಾರಣಿಯೇ ಶಂಭುವನ ಸಂತೋಷ ಕಾರಣಿ ಸ್ತಂಭಗಳು ನೆಲೆಸಿದ್ದ ಗಣಪನಿ ಶರಣು ಶರಣುಗೆ. ಕರಿವದನ ಗಿರಿನಾಥು ಪುತ್ರಕ ಕರದೊಳ ಕುಶ ಪಾಶಧಾರಣಗ ಆಯ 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 ಆಯ. ಊರೊಂಜಿ ಹರಿಪುರಟು ಆಯ್ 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 ಆಯ್. ಕರಬರಿದ ಊರೊಂಜಿ ಹರಿಪುರಟು ಕರಬರಿದ ಊರೊಂಜಿ ಹರಿಪುರಟು ಎಂಕಪ್ಪೆ ಬುಲ್ಲೆನೆ ತರ ತರದ ಬಿದ್ದಾಳಿ ದಿನದಯೊಟು ಎಂಕಪ್ಪೆ ಬುಲ್ಲೆನೆ ತರ ತರದ ಬಿದ್ದಾಳಿ ದಿನದಯೊಟು ಹರಿಪುರಟು ಸುರುತ ಪೂಜೆನೆ ಸಂತ ದೊರನನ ಸಿರಿಬೆನಕನ ಪಾದದ ಮರೆಗೆ ಸುರುತ ಪೂಜೆನ ಸಂತ ದೊರನನ ಸಿರಿಬೆನಕನ ತಾದ ತಾಮರಿ ಎರಗದ ಸಿರಿ ಸೌಮ್ಯ ಭಾಗ್ಯನು ಒರಿತು ಕಾಪುಲ ಪಂತ ಕಟ್ಟುವೆ ಕರಕರಿತ ಪೂರುಜಿ ಹರಿಪುರಟು ಎಂಕಪ್ಪೆ ಕುಲ್ಲೆನೆ ತರ ತರತ ಬಿದ್ದಾಡಿ ದಿನದಯೊಟು ಆಯ್ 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 ಆಯ್. ದೇವರೇ ಇದೇ ಕಾಪಾಡು. ಹಿರಿಯಾಕಲು ಮಲ್ತನೆಂದು ಕಿರಿಯಾಕಲು ಒರಿತೊಂದು ಬರೋಡು, ಐಕೊಂಜಾತ ನಮ್ಮ ಸೇರ್ಸ ಒಂದು ಬರೋಡು. ಇದು ತೆರಿನಕಲು ಬಣ್ಣ ಮಾತೇರ. ಓವು ಹಿರಿಯಾಕಲು ಮಲ್ತ ನಾವು ಸಂಸ್ಕಾರ ಆವಡು, ಸಂಸ್ಕೃತಿ ಆವಡು, ದೈವ ದೇವರಾವಡು, ಆಚಾರ ವಿಚಾರಗಳಾವಡು, ಸಂಪತ್ತಾವಡು, ಅವೇನು ನಮ್ಮ ಒರಿತೊಂದು ಬರೋಡು. ಆಪಗ ವೈಕ್ ಸೇರ್ಸ ಒಂದು ಬರೋಡು, ಸಂಪತ್ತಿಗೆ ಮಾತ್ರ ಸೇರ್ಸ ಒಂದು ಬರೋಡು. ಬಾಕಿದೆಗ್ ನಮ್ಮ ಸೇರ್ಸಾರ ಬಾರವಲ್ಲಿ ಅವು ಎಂಚೆತ್ತನ ಅಂಚನೇ ಒರಿತೊರಡು. ನಮ್ಮ ಸೇರ್ಸನ ನಮ್ಮನು ಊಕ ಉಳಾಯಿ ಸೇರ್ಸವೆ ಆಂಡೆ. ಆ ಮಟ್ಟಿಗೆ ಎಂಕಲ್ನ ಈ ಹರಿಪುರಟ್ಟು ಯಾನ್ ಎಂಕಪ್ಪೆ ಪಂಡಿತು ಪುದಾರೆನ್ನ ಅಂಚ ಎನ್ನ ಅಮ್ಮೆರು ಮತ ಒಂತೆ ಸಂಪತ್ತು ಮತ ಮಲ್ತದೀತೇರು. ಆರ್ನ ಕಾಲೋಡು ಒಂಜಾತ್ ಜಾಗ್ ಬೊಕ್ಕ ಒಂಜಿ ಪೇಂಟೆಡ್ ಒಂಜಿ ಅಂಗಡಿ, ಈ ಮೇಟ್ ಒಂಜಿ ಕಾರ್ಖಾನೆ, ನಮ್ಮ ಬೀಜದ ಕಾರ್ಖಾನೆ. ಹಾ, ಬೀಜದ ಕಾರ್ಖಾನೆ. ಬೀಜದ ಬೀಜದ ಕಾರ್ಖಾನೆ ಅಂತ ಬೀಜ ಮಲ್ಪುಣ ಕಾರ್ಖಾನೆ ಅತ್ತೆ ಪಣ್ಪುಣಲ ಬಂಗು ನಿಕ್ಕಿಟ ಗೇರ್ ಬುರ್ಜ. ಏರ್ಬೆಲೆ ಸರಿ ಉಂಟು, ಸರಿ ಉಂಟು ಮರ. ಅವತ್ತಿ ಗೇರ್ ಬುರ್ಜ. ಅಂಚಿನ ಸಮಸ್ಯೆ ಆಗ್ತದೆ. ಸಾ ಗಂಗಸರ ಮಾತ ದೆಪ್ಪು ಕೆಲವು ಆಯ್ತು. ಏನು ಪೋಡಿಪೋಡು ಈಜನ ಹೇಳಿ ಜಾಸ್ತಿ ಪೋಡಿಪೋಡು. ಇಂಜಿ ಇಂಚಿನ ಕಣ್ಣೊಂದು ಇಂಚಿನ ಅನ್ಪೆರೆ. ಗೇರು ಬೀಜ. ಹಾ, ಗೋಡಂಬಿ. ಹಾ. ಹಾ, ಗೇರು ಬೀಜ ಆಯ್ತಾ ಕಾರ್ಖಾನೆ ನಮ್ಮ. ಮತ ಬೇತ ಇಕ್ಕದು ಮತ ಅಲ್ಪರ್ದು ಮುಲ್ಪರ್ದು ಮತ ಪತ ಬರ್ಪುಣು. ಐನು ಮುಳ್ಳು ತೊಪ್ಪೆ ದೆಪ್ಪುಣು. ತೊಪ್ಪೆ ದೆತ್ತದಾದ ಬೊಂಡುನು ಪೆರೆಸದು ಬೊಂಡುನು ಬೇತೆ ಮಲ್ತದು ಕೆಲವು ತುಂಡು ಬೇತೆ, ಪೊಡಿ ಐನ ಬೇತೆ, ಇಡಿ ಬೇತೆ. ಐನು ಬೇತೆ ಊರುಗು ರಫ್ತು ಮಾಡ್ಪುಣು. ಇಂದಿತ್ತೆ ಬೊಡಿ ಐಡಿಯಾ. ಒಂದು ಓ ಒಂದು ಏನಂತ ನಾಗಂಚ ತೋಜಿನ. ಕೇನಿ. ಒಂದು ಎಣ್ಣೆ ಅಮ್ಮಿರ್ಲ ಸಪ್ರೇಟ್ ಅಂದಪ್ಪ. ಅಚ್ಚ ಅಚ್ಚ ಯಾಲ ಅಂಚಾಲಿ ಆಂಡೆ. ಬೀಜ ಸುಟ್ಟು ಪಾಡು ಪಾಡು. ಆಡ್ದು ನಿಜವಾದ ಸತ್ಯ ಅನ್ಪಂಡತಿ. ಎಂಕ್ಲು ಎನ್ನ ಯಾನಲ್ಲ ಇತ್ತಂತ ಬಾರಿ ಕಮ್ಮಿ ಬೆನ್ಪುಣು. ಎನ್ನ ಅಮ್ಮಿರ್ ಬಾರಿ ಬೇಲೆದಾರಿ. ಅಂದಪ್ಪ. ಬೇಲೆದಾಗಲೊಟ್ಟುಗು ಬೇಲೆದಾಯ ಇತ್ತದು ದನಿ ಆಯ್ನಾರ ಎನ್ನ ಅಮ್ಮಿ. ಆರು ಪ್ರತಿ ಸರ್ತಿ ಇಲ್ಲಲ್ ಪಣ್ಯರಂಡು ಎಂಚ ದಾ ಬೇಲೆದಾಯರ್ದಾರ ದನಿ ದನಿರ್ದಾರ ಬೇಲೆದಾಕ್ಲತ್ತು ನೆನೆಪುದಿಲ್ಲ ಮಗ. ಅಂದಪ್ಪ. ಇನ್ನು ಆತು ಜನ ಬಾರಿ ನಿಷ್ಠೆಡು ಬೆಂದದು ನಮ್ಮ ಸಂಸ್ಥೆ ನಮ್ಮ ದನಿಕ್ಕಳು ಒಂದು ನಿಷ್ಠೆಡು ಬೆನ್ಪುಣಿರ್ದಾರ ಈ ದನಿಯಿಂದ ಆತನಿ ಇಜ್ಜಿನ ಆಕಳು ಪೂರ ಉಂಡೆ ಏರೆಗುಮ್ಮೆ ದನಿ. ಅಂಚ ಮಾಡೋದು ಪಿದಾವಣಿಯರಲ್ಲಿ ಅಮ್ಮೋಳ ಹಿಡಿಪೋ. ಇದು ನಮ್ಮಲೈ ಓಳು ಉಡಾಲಡಿಪ್ಪೋಡು. ಅಂದಪ್ಪ. ಇದು ಬೊಕ್ಕದಿನ್ನು ಪನ್ನೊಂದು ಮಂಡ ಬೇಲೆ ತಗಲು ಯಜಮಾನ್ರು ನಕಲ ಪೇರು ಏನಾಡ್ತಾರ ಈ ದನಿ ಆತನೆ. ಅಂದಪ್ಪ. ಅಂಚಂದಿರು ಪಣಿಯ ರಿಚ್ ಅಂಚಂದು ಬೇಲೆ ತಗಲು ಬಂಡಿರು ಬೆಟ್ಟಿಗೆ ದಾಲ ಗತಿ ಜಂದೆ ನಮ್ಮಡಿಗೆ ಬರ್ಪುಣೆತ್ತು. ಅಂದಪ್ಪ. ಒಂಜಿ ಎಡ್ಡೆ ಸಂಸ್ಥೆ ದನಿಕ್ಕುಲು ಎಡ್ಡೆಂದಿನಾರು ಆದ್ ಬೊಕ ಯಾನ್ ಲಂಚನೆ ದೀವಂದ ಸಂಬಂಧ ಅಂಡ ವರ್ಷಗೊರ ಅಕ್ಲ ಬುಡೆದ್ದಿ ಜೋಕುಳಿಗೆ ಮತ್ತ ಬೊಡೈನ ವ್ಯವಸ್ಥೆ ಒಂಜಿ ವರ್ಷಗೊರ ದೀಪಾವಳಿಗೆ ಅನಾಗ ಬುಡೆದ್ದಿಗೆ ಸೀರೆ ಜೋಕುಳಿಗೆ ತುತ್ತೈತ ಬೊಕ ಕಲ್ಪನಗಲೆ ಶಾಲೆಗೆ ಪೋನಾಗ ಪುಸ್ತಕ ವಿತರಣೆ ಕೊಡೆ ವಿತರಣೆ ಚೀಲ ವಿತರಣೆ ಅಪ್ಪಂಡ ನಮ್ಮೊಂಜಿ ಲಾಭಾಂಶಡು ಒಂಜಿ ಭಾಗ ಅಕ್ಲೆಗ್ ದೀತನಿ ಅಂಚಾದ ನಮ್ಕೊಂಚೂರು ಪುದರುಂಟು ಸಮಾಜ ಸೇವೆ ಬೋಡು ಬೋಡು ದಯಬಂಡ ಇಜ್ಜಿಂಡಲ ನಮ್ಮ ಪೂರ ತೆರಿಗೆಗೆ ಹೋಗ್ಬಿಡತಿ ಏರೇರು ತಿನ್ಪುಣಿರ್ದು ನಮ್ಮ ಬೇಲೆದಾಗ ಸರಿಗೆಡತ್ತಿ ತೆರಿಗೆ ಐಕ್ ಪೊಕ್ಕಾಡೆ ಪೋಪುಜ ಅಂಚೆ ನಮ್ಮ ಅಂತ ನಮ್ಮ ಅಕ್ಲೆ ತಿನ್ನಾಡು ಅಕ್ಲೆ ಬೆಂದು ನಡ್ತಾರತ್ತ ನಮ್ಮ ಇತ್ತು ಬುಕ್ಕೋರೆ ಕೊರ್ಪುಣೆ ಅಂಚ ಅಂಚ ಅದು ಎನ್ನ ಅಮ್ಮೇರ ಫಣ್ಣ ಒಂಜಿ ಪಾತ್ರೆ ಇತ್ತಲ್ಲ ನೆನೆಪುಡುಂಡು ಬೀಜದ ಪೂರ ಉತ್ಪನ್ನ ಪೂರ ಉಂಡು ಮಾತುಂಡು ನಮ್ಮ ಹಿಂದೆ ಈ ಮೇಟ್ ಬೀಜದ ಚಪ್ಪೆ ಖಾರ ಚೀಪೆ ಪೂರ ಉಂಡಾಯ್ತು ಇಂದೆ ಬೀಜದ ತಿಂಡಿ ಬೇತ ಮಲ್ಪಂಕ್ಲ ಅವು ಬೇತಂಡು ಬೊಕ ಆಮೆ ಇತ್ತುಂಡತಿ ಬಳತ್ತ ಬಿಟ್ಟು ತಿರುಗುಣಲ್ಪ ಒಂಜಿ ಬಾರಿ ಮಲ್ಲ ಅವು ನಮ್ಮ ಅಂದು ಒಣ ದ್ರಾಕ್ಷೆ ಬೊಕ ಮತ್ತೊಂಡತಿ ಎಂಚಿನ ಕೆಂಚಿನ ಅನ್ಪೇರಪ್ಪ ಅದೇ ಸುಮಾರು ಉಂಡಾಯ್ತು ಅವು ಮತ್ತೆ ನಮ್ಮ ಇನ್ನು ಒಂಜಿ ಎಲ್ಲಿ ಚೀಲೋಗು ಪಾಡ್ದು ಐನೊಂದು ಮಲ್ತು ಕಳಪುಂಡು ಮಂಚ ದೇವರ ದಾಲ ಕಮ್ಮಿ ಆತು ಜಿಂಬೆರೆ ಈ ಸರ್ತಿ ಒಂಜಿ ಬಾರಿ ಮಲ್ಲ ಗಾಡಿಲದೆ ತೊಣ್ಣಿ ಬೀಜಗೊಣರತಿ ಎಂಕು ಬಾರ ಏನೇನ ಅಂಚ ಪಂಡ ನಮ್ಮಟೊಂಜಿ ವರ್ಷ ಕೊಂಜಿ ಲಾಭ ಬಣ್ಣ ಕೊಂಜಿ ದಾನೆಲ್ಲ ಚಿತ್ತವರ ಮಾತ ಕಾಂಡೆದ ನಮ್ಮ ಪುರ ಮುಗಿದು ಮುಗಿತು ಅದು ದೇವರ ಕೊಂಜಿ ಬತ್ತಿದೀಯ ದಯಬಂಡ ನಮ್ಮ ಮೂಲೆ ಕುಳ್ಳುಂಡ ಎಲ್ಲ ದಾನ ಅನ್ಪೇರು ತೂಪಿನಾಗ್ಲೆ ಆಯೇ ಉಲಾಯಿ ತಂಪುದ ಕೊನೆಟಿ ಕುಳ್ಳುದಿ ಪಾಪ ಮುಗುಲ ಅವಳು ಸೂತ ಬಾಕಿಲ್ಡು ಬೆನ್ಪೇರು ಕಾಸು ಬತ್ತೊಂದು ಗಾಡಿಡು ತಿರ್ಗುವೆ ಅವು ಆರಬಲ್ಲಿ ಬೊಕ್ಕ ಎನ್ನೊಂಜಿ ಕ್ರಮ ಉಂಟು ದಿನಟ್ಟು ಬಲ್ಪುಗಳ ಬಯ್ಯಗಳ ರಡ್ಡು ಸರ್ತಿ ಬೇಲೆದಗ್ಲಿಂದ ತೂವೋಡಿ ಬೊಕ್ಕ ಹೆಚ್ಚಾದೇನ ಉಳೆಪ್ಪುಣಿ ದಯವಂಡ ಬೇಲೆ ತಗಲುಂಟು ನಮ್ಮ ಇತ್ತುಂಡ ರಡ್ಡು ಲಾಭ ಆಪುಂಡು ಒಂಜಿ ನಮ್ಮ ಇತ್ತನ ಬೆನ್ಪೇರು ದನಿ ಉಳ್ಳೇರು ಬುಕ್ಕೊಂಜಿ ನಂಗೊಂಜಿ ಸಂಬಂಧ ಒರಿಯುಂಡು ಮಾತೆರೆಲ್ಲ ಪಾತೆರಂದು ಮಾತ ಪೋಂಡ ತನಿಕ್ಲು ಬಾರಿ ಇಡ್ಡೆ ಮಾದೆ ಬೆರಿ ಬೊಟ್ಟು ಒಂದು ಪಾತೆರಂದು ಇಪ್ಪೇರು ನಮ್ಮ ಒಂಜಿ ಅಕ್ಲೆ ಒಂಜಿ ಅಭಿಮಾನ ಹೆಚ್ಚ ಬರ್ಪು ಆತೆ ಬುಕ್ಕ ನಮ್ಮ ಈ ದಾಳ ಬಣ್ಣಗ ಕಣೈದಾನ ಬಾಗತ್ತಾರೆ ಪೋಣಗ ಕೊಣಪೋಣ ಒಂಜಿ ಎಡ್ಡೆ ಪೋರಿನ ಅಂಡು ಬುಕ್ಕ ನಮ್ಮ ದನಿ ಎಂಚಿನ ನಂಗೆ ಮಾತೆರೆಗಳ ಒರಿ ದನಿ ಮಿತ್ತುಳ್ಳಿ ಆಯ್ದು ಮಲ್ಲ ದನಿ ಏರು ಅಂಚ ಹೊರ ಅಂಚಿ ಕಾರ್ಖಾನೆ ಅಂಚಿ ಹೋದವರು ತಾತ ಮಾತ ಈಯೊರಿ ಯಾನೊರಿ ಆಯರಿ ನಾನೊರಿ ಬೇತನಿ ದಾಯಿ ಪಂದು ಈವರಿ ಯಾನೊರಿ ಆಯರಿ ನಾನೊರಿ ಬೇತನಿ ದಾಯಿ ಪಂದು ಎಂಕೊರಿ ನಿಕ್ಕೊರಿ ಬೊಕ್ಕೊರಿ ಬೊಕ್ಕೊರಿ ನಂಕಿನಿ ಏರು ಪಂದು ಎಂಕೊರಿ ನಿಕ್ಕೊರಿ ಬೊಕ್ಕೊರಿ ನಿಕ್ಕೊರಿ ನಂಕಿನಿ ಏರು ಪಂದು ನಂಕಿನಿ ಏರು ಪಂದು ಲೋಕೊನೆ ಹಾಳಾಂಡು ಸತ್ಯ ಪಂಪೆ ಸಾಕಾಡು ಬದುಕೊಂದು ಲೋಕೊನೆ ಹಾಳಾಂಡು ಸತ್ಯ ಪಂಪೆ ಸಾಪಿನ ಬದುಕಾಡು ಇವರಿ ಯಾನೋರಿ ಆಯೋರಿ ನಾನೋರಿ ಇವರಿ ಯಾನೋರಿ ಆಯೋರಿ ನಾನೋರಿ ಬೇತನೆ ನಾಯಿ ಪಂದು ಎಂಕೊರಿ ನಿಕ್ಕೊರಿ ಬೊಕ್ಕೊರಿ ಬೊಕ್ಕೊರಿ ನಂಕಿನಿ ದಾಯ ಪಂದು ಮೂಲಿನಿ ನಂಕಿನಿ ದಾಯ ಪಂದು ಲೋಕನೆ ಹಾಳಾಂಡು ಸತ್ಯ ಪಂಪಿ ಸೈಪಿನ ಬದುಕಾಂಡು ಲೋಕನೆ ಹಾಳಾಂಡು ಸತ್ಯ ಪಂಪಿ ಸೈಪಿನ ಬದುಕಾಂಡು ಇವರಿ ಯಾನೋರಿ ಆಯರಿ ನಾನೋರಿ ಬೇತನೆ ದಾಯ ಪಂದು ಒರಿ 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 ಓ ಪುಣಕರ ಓ ಸೂಕರ ಪ್ರಭಾಕರ ಪ್ರಭಾಕರ ಸೂಕರ ಬರ್ಲಿ ಗುಣಕರ ಇಲ್ಲ ಪ್ರಭಾಕರ ಇಲ್ಲ ಅನ್ನಂದ್ರಿ ಎಂಕಪ್ಪನ ಕೊಟ್ಟ ಇದ ಕೇಂದ್ರೋಡು ಹಾ. ಬೇಲೆ ದಕುಲಿ ಏರಿ ಮಲ್ಲ ಅಂದಕ್ಕೆ ಎಣ್ಣ ನಮ್ಮನೆ ನಾಲ್ಕು ಪತ್ತು ಬಾಯಿ ಎಂಕಪ್ಪನ ಕೊಟ್ಟ ಇದ್ದ ಕೊಟ್ಟ ಇದ್ದ ಕೇಂದ್ರೋಡು ಕೊಟ್ಟಾಯಿ ಛೇ ಕೊರಂಟು ಕೊರಂಟು ಗೊತ್ತಿದ್ದೆ ಅಂದು ಕೊರಂಟು ಬೀಜ ಎಂಕಪ್ಪನ ಕೊರಂಟು ಎಂಕಪ್ಪನ ಕೊರಂಟು ಅತ್ತ ಎಂಕಪ್ಪೇನೆ ಕೊರಂಟು ಅಂದ ಎಂಕಪ್ಪನ ಕೊರಂಟು ಎಂಜಿನ ಕೊರಂಟದ ಕೇಂದ್ರ ಗೊತ್ತುಂಡ ಹಾ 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 ಬೀಜಪುರ ಪೆರೆಸುದು ಐನ್ ಪೂರ ಪಿದಾಯಿ ಊರುಗು ಕಡ ಪುಡ್ನಿ ಅಂದ ಅಂದು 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 ರಪ್ಪು ಅನ್ಪುಣು ರಪ್ಪು ಮಲ್ಪಣ ಅತ್ತ ಮಾರ್ರೆ ರಪ್ತು ರಪ್ತು ಅನ್ಪುಣು ಪಿದಾಯಿ ಊರು ಓಡ ಓಡಾಡು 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 ಓಡ ಓಡಾಡು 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 ಅತ್ತಿ ಅಡಗುಡು ಮಲ್ಲೆಟ್ಟು ಅಡಗ್ರ ಅವು ಓಡದ ಅಮ್ಮೆ ಓ. ಅಡಗು ಮಗಿ ಮಗೆ ಓಡ ಛೇ ಪುಲಿನಿಕ್ ಬೋಡ ಇಂಜೆಡ ಇಂಜೆಡ ದಾಯಿ ಬಾತ ಅಂಡ ಬಾರಿ ಒಂಜಿ ಆಲೋಚನೆ ಮಲ್ಪುನಂಬ್ಯಾ ಓ ಬೀಜದ ವಿಷಯ ಅತ್ತು ತುಳುನಾಡ್ದ ಒಂಜಿ ಕೆಲವು ಬೀಜಲು ಗಾದೆಲು ಗಾದೆ ಗಾದೆಲಿನ ಆಲೋಚನೆ ಮಲ್ಪುನ ತೆರಿನಾಕುಲು ಬಣ್ಣ ಪಾತೆರ ಎಂಜ ಕೊರಂಟಿನಲ್ಲಿ ಅರಂಟಿದರೆ ಕಸಂಟಲ್ಲದೆ ಮುಸುಂಟು ಕಾಣುವುದೇ ಕೊನೆಗೆ ಎಲ್ಲ ಮುರುಂಟಾಗುವುದೇ ಸರ್ವಜ್ಞ ಕರೆಂಟ್ ಕೊರಂಟಿಡು ಅರಂಟುಂಡ ಕಸಂಟ ತಂದೆ ಮುಸುಂಟು ತೋಜುನ ಪಂಡ ಅವು ಒಂಜಿ ಪಾತೆರ ಅವು. ಪಾತೆರ. ಹಾ ಪ್ರಾಸೊಗು ಇಂದು ಇತ್ತನವ ಈರು ತಯಾರು ಮಾಡ್ತಾನೆ ಅಂದಾಜಿಗೆ ಇತ್ತ ಬಣ್ಣ ಪನೊಂದು ಹವಿ ಪಡ ಏತ್ ವರ್ಷ ಮಾರ್ರೆ ನಮ್ಮ ಮೂಲು 23 ವರ್ಷ ಓ ದೇವೇರೆ ಮಾರ್ರೆ ಆ ಜನ ಅತ್ತ ಅದು ಅಮ್ಮೇರಿ ಇಪ್ಪುನಗರ್ ದಿಂಚಿ ನಮ್ಮ ಎನ್ನ ಎನ್ನ ಅಮ್ಮೇರು ಬೇಣು ಅಂತೇರಿ ಅನ್ನ. ಅಪ್ಪಗಲ್ಲ ಯಾನ ಬರುವಂತಾರೆ ಸಾಲೆ ಪೂರ ಪೋಂದಿಪ್ಪುನ ರಜೆ ಎಟ್ಟು ಪೂರ ಬರುವಂತೆ ಅನ್ನ. ಐದೊಕ್ಕ ಮೂಲೆ ಬೇಲೆ ತಿಕ್ಕಣ ಮೂಲೆ ಬೇಲೆ ಗುಲ್ಲೆ ಈರ್ ನಮ್ಮೇರು ಪೋಯಿನೇರ್ದು ಬೊಕ್ಕ ಆರನ ಬೇಲೆ ಈರೆಗ್ ದಿಕ್ಕು ನಿಮ್ಮ ತಿಕ್ಕಂಡು ತಿಕ್ಕಂಡು ಅಂದ್. ಐದೊಕ್ಕ ಮೂಲು ಉಲ್ಲ ಅಂದ್. ಅದೇನು ತನಿಯ ಒಂದು ದಾಲ ಸುಖ ದನಿ ಆ ಜನಕ್ಕೆ ಒಂಬು ನೆಜ್ಜ ಒಂಬುಜಿ ದನಿ ಆ ಜನ ದನಿ ಒಂಬು ಜತ್ಯ ಇಂಚಿನ ಅಂಗಿ ಬರ್ತದೆ ಒಂಬರೇಂಜಿನ ದನಿಯಿಂದ ಆ ಜನಕ್ಕೆ ಏಸ ಪಟ್ಟದನ್ನ ಒಂಜಿ ದನಿ ಬಂಡ ಎಂಚ ಒಂಜಿ ಈರ್ನಂಚಿನ ಜೀವನ್ಲ ಬೊಡ್ಚ. ದನಿವನ್ನ ಒಂಜಿ ಬಣ್ಣಗಣ ಒಂಜಿ ದೇಕಿ ದೇಕಿ. ಆ ಮೋನೆಡ್ ಒಂಜಿ ವರ್ಕರ್ಸ್ ಅವನಮ್ಮ ವರ್ಚಸ್ ವರ್ಚಸ್ ವರ್ಚಸ್ಸು. ವರ್ಚಸ್ ಅಂದ. ಆ ಒಂಜಿ ತೇಜಸ್ ಅಂದ. ಒಬ್ರ ಉಂಡ ಅಂದ. ಒಂಜಿ ನುಂಗೆಲ್ ನಂಗುದಲೆ ಹಂಗಲ್ಲ ಅವು ನುಂಗೇಲಿ ಎಟ್ಟಿರ್ದು ಕಡೆ ಆ ಜನ ದನಿಗೆ ಸಾವು ಮಾರಿ ಆಂಡು ಆ ಜನ ಬುಡ್ತುಲೋರು ಪೂಜಿ ಸಾವು ನಮ್ಮ ಅಲ್ಲದ ಆಂಡೆ ಕೂಡ ಇಂಚಿನ ಮಾರೆ ರಾಜಕೀಯ ನಾಯಕನ ಬುಡ್ತುಗೋರಿ ದನಿ ಮಾರೆ ಆ ಜನಕ್ಕೆ ಒಂಜಿ ಮುರನಿ ಪೊಸತ್ತು ಗಾಡಿ ಬೈದನೆ ಗಾಡಿ ಬೈದನೆ. ಎಚ್ಚಿರ 45 ಲಕ್ಷ ನಮಿನಿ ಉಂಡು ಐತ ಉಲ ಹಿಡ್ದು ಆ ಜನ ಜಪ್ಪುಡ ಗುಂಡತ್ತಿ ಎಲ್ಲಿಯ ನಾಯ್ದಗಿ ನಿಂಗೆ ಜಪ್ಪುಡ ಇಲ್ಲ ಓಲು ಮುರಣಿ ಮುರಣಿ ಮಾರ್ಗೊಡೆ ಆಜಂತ 45 ಲಕ್ಷದ ಗಾಡಿ ಬೋಂದುಂಡು ಮಾರ್ಗದ ಬೈಟುಂತು ನಕಲು ಖಾಲಿ ಗಾಡಿ ಬೋಂದುಂಡು ಜನದೊಜ್ಜಿ ಆತ ಸಪುರೇ ಕಾಲಜ್ಜಿ ಬಾಜಿ ಕುರೆಪ್ಪಟ್ಟು ಕುರೆಪ್ಪಟ್ಟು ಮನುಷ್ಯ ಓಡೆ ಆ ಜನಂತ ಪುಟ್ನ ದಿನ ಅಂದು ಎಂಗ್ಲು ಪೂರ ಅಲ್ಪ ಅಲ್ಪ ಬರೆದು ವಾಡ್ದ ಮಾರೆ ಒಂಜಿ ದನಿ ಆತ ಆ ದನಿಗಳಿಗೆ ಹುಟ್ಟಿದ ಹಬ್ಬದ ಶುಭಾಶಯಗಳು ಒಂಜಿ ತುಂಡು ಚೀಪೆ ಗೊರ್ಜಿ ಆ ಜನ ಬಕ ಕೂಡ ಪಂಡಿ ಉಡ್ಲ ಅನ್ಪುಣ ಪದ್ನಾಜೆಕ್ ಪದ್ನಾಜಿ ಪದ್ನಾಜಿ, ಎಂಚಿನ ಪದ್ನಾಜೆಕ್ ಆಜಂತ ಪದ್ನಾಜಿ ಪದ್ನಾಜಿ. ಒಂಜಿ ಫೋನಾಗ ಒಂಜಿ ಬಾಜೇಲು ಕೊಡ್ತನು ಮಾರ್ರೆ ಎಂಕ್ ಪರಿಯರ ಧೈರ್ಯ ಯಾನ್ ಬೊಕ್ಕ ಪ್ರಯೋಗಾಲಯಗ ಕಡ ಪುಡ್ತೀನಿ ಏನು ಅಂದ ಅಜಂತಲ ಪಾಡ್ದಲ ಕೊರು ಪಂಡ್ರ ಗುರು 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 ಆ ಜನಕ್ಕೆ ಪೊಂಜೋನಕುಲು ಬಂಡ ಬಾರಿ ಮೂಲು ಎಂಚಿನೆ ಬೇಲೆಗ್ ಕೆಲವು ಪೊಂಜೋನಕುಲುಲ್ಲ ಅಕಲು ಪೂರ ಬಣ್ಣಗ ತಡ ಅಂಡ ದಾನೆ ಮಗ ಇಲ್ಲಲ್ಲಿ ಎಂಜಿನ ಜೋಕ್ಲೆನ್ ಕಡಪುಡ್ರೆ ಎತ್ತಂಡ ಓದರೆ ಕಡಪುಡ್ರೆ ಎತ್ತಡ ಮಲ್ಲೆಜ್ಜಿ ಮಗ ಬೇಲೆ ಆಂಜೋನಕುಲು ಬಣ್ಣ ತಡವರ ಗೊತ್ತಿಜ್ಜಿ ವಾಕ್ ವಾಕ ದಾನೆ ಬೇ ಇಲ್ಲ ಇಲ್ಲ ಬೇಗಾರ ರಾಪಜ ಒಡೆದ ಬಿರಿದಿಜ ಹೊಡೆದ ಬಿರಿದಿಜ ಜಬ್ಬುಗ ಹಾಕ ತೋಜು ದನಿಯತಿ ಮಣಿಪಂದ ಕುಲ್ಲು ನಂಗೆ ಬೊಕ್ಕ ಬಾ ಜನ ಆತ ಮಲ್ಲದಾಲ ತೂವರೆದ್ದಿ ನಮಕ್ ಉಂದು ಅತ್ತಂಡ ಕೂಡ ಒಂಜಿ ಉಂಡು ಆತು ಬೊಕ ಆ ಜನ ದನಿಯರಿಗೆ ನಮ್ಮ ಬೇಲೆದ ಅತ್ತಂಡ ನಮ್ಮ ಇನಿ ಅತ್ತಂಡ ಎಲ್ಲ ಕುಡು ಒಂಜಿ ಆತಿ ಆ ಜನಕ್ಕೆ ಒಂದು ಒಂಜಿ ಅತ್ತ ಒಪ್ಪುನು ಒಂಜಿ ಅತ್ತ ಒಪ್ಪುನು ಓವು ಅವು ಮುಲ್ತ ಕಡಬದ ಕಡಬದ ಇತ್ತಿರೆ ಹರಿಪುರತ್ತ ಹರಿಪುರ, ಹರಿಪುರತ್ತ ಎಂಕಪಿ ಅಂದ ಅಂದ. ಮಲ್ಲೆ ಎರಡು ಮಾರೆ ಒಂಜಿ 23 ವರ್ಷ ಆಂಡತ್ತ ಅಂದ್. ಎಲ್ಲ ಒಂಜಿ ಬೇಲೆ ಬುಡ್ನಾಗ ರೋಣೆ ತಿಕ್ಕುಂಡತ್ತ ಓ ನಂಕಿಂದು ಆಯ್ತ ಟೊಪ್ಪೆ ಮಾತ್ರ ನಾನು ಹೋಯ್ತಾ ಬೀಜದ ಬೀಜದ ಟೊಪ್ಪೆದ ಅಲ್ಲಜ್ಜಿ ಐನು ಸುಂಟನ್ ಮಲ್ತದ ಐತ ನಡುಟು ಆ ಜನಲ್ಲ ಪಾಡ್ದು ಹೊತ್ತವ್ರ ಬೊಕ ಬೊಕ ಮಲ್ಲ ಬೀಜ ಅಂದು ಬಂದು ಇನ್ನಿತ ಅಂದು ಇನ್ನಿತ ಬಿಡಡ್ನ ಗಣೆ ಒಂಚೂರು ತಡ ಆತನ ಮಾರೆ ಅಂದಂದು ನನ್ನ ಅಲ್ಪ ಬಾಕಿ ಇಲ್ದು ಉಂಟೊಂದಿಪ್ಪುಂಡು ಕಿರಿಕಿರಿಪ್ಪ ಕಿರಿಕಿರಿ ಕಿರಿಕಿರಿತನದ ಆಲಜಿ ಬೇಲೆ ಉಡುಪಿನಿ ಹೋಪಿನಿ ಬ್ಯಾನಿತ ನಿಗಂಟು ಮಲ್ತದೆ ಒಂಜಿ ಬಕ್ಕದ ಗೋಣಿಲ ತಯಾರು ಮಲ್ತೀತೆ ಒಂಜಿ ದಿನ ಮುಸ್ಕು ಅಡ್ನ ಚಾಟ ಮಟ ಅಡ್ನ ಅಂಚನ ಯಾನೋಲ್ಲ ಗೋಣಿ ತಯಾರು ಅಂತ ಇಂದು ಬೇಲೆ ಇಜ್ಜಿನ ಗುಜಿರು ವೆಜ್ಜಿರ ಅಂಚತ್ಯ ದನಿಕ್ ಏರ್ ಹಾಕದ ನಂದು ಗೊತ್ತಾರ ನಮ್ಮನೆ ಐಕ್ ದಾಲಜಿ ಏರ್ ಹಾಕಡ್ದು ಗೊತ್ತಾರ ಬಲ್ಲಿಂದ ಎಡ್ಡೆ ಒಂಜಿ ಕೆನಿ ಉಂಡು ನಮ್ಮ ಎಂಜಿನ? ಬೈರಸ್ಗೆ ಜಲ್ಲಿ ಕಟ್ಟದ ಹಾಕೋಡು ಅವು ಏರ್ ಹಾಕದನಿ ಓಲು ಬೂರ್ದು ಅಪ್ಪುಜಿ ಮನದನಿ ಕಣಿ ನನಗೆ ಗೊತ್ತಾಪುಜಿ ಮನದನಿ ನಮ್ಮ ಇದಕ್ಕೆ ಬೇಲೆ ಬರೊಚ್ಚೆ ಉಲಂದ. ಬೊಕ ಮರ್ಲ ದನಿಕ್ ಜಲ್ಲಿಗಲ್ಲು ಹಾಕುನಟ್ಟು ಬಿದ್ದಾರ್ದೆ ಅಲ್ಲಿ ಬಿದ್ದಾರ್ದನಿ ಯಾನು ಪಂತಿನಿ ಮಾತ್ರ ಯಾನ್ ಒರೋ ರಾಜನತ ಅವಸ್ಥೆ ತೂನಗ ಅಂಚ ತೋಜುನು ಮಾರೆ ಅತ. ಒಂಜಿ ಸಂಬಳ ಏರ್ಪುನಲ ಇದ್ದಿ ಅಂದ್. ಆಂಡ ಒಂಜಿ ಆ ಜನ ಎಂಚಿನ ನಮಕೊಂಜಿ ವ್ಯವಸ್ಥೆ ಲಜ್ಜಿ ಅದ ಒರೋರ ತೂನಗ ಬೆಂಪಿ ಪೊರ್ತುಡು ಇಲ್ಚ ಮಲ್ಪುವರ್ ಅಮಲೇದು ಆದಾಯ ಇತ್ತಿನೊಪ್ಪುಗು ಸಲ್ಸಿಗಾರಾಯ ಎಂಚಿನ ಮೆನ್ಪುರಿನ ಬದುಕುವುದು ಗೆಲ್ಪು ಬದುಕದ ಕಾಲ ಎಂಚಿನ ಉಂಟು ಬೇಲಿಗೆ ತೂಲ ಅಣ್ಣಗ ಬನಿಯರಿದ್ದಮ್ಮೆ ಮರಲ ಪ್ರಭಾಕರೇ ಅಂದೆ ಏನು ಏರಿಯಾ ಪುನಕರಿ ಹಾ ಪುನಾಕ ಏರಿಯಾ ಪುನಾಕರೆ ಗುಣಕರೆ ಗುಣಕಾರಿ. ಗುಣಕಾರ ಅತ್ತ ಭಾಗಕಾರ ಭಾಗಕರೆ ಇನಿ ಯಾನೇ ಒಂಜಿ ಚೂರು ಪೊರ್ತುಂದು ಎನ್ನಿನಿ ಅಂದು. ನಂತ ಬೇಲ್ದಕ್ಲು ಪೂರ ಎನನೆ ಕಾತೊಂದಿಪ್ಪೇರು ಕಾತೊಂದಿಪ್ಪುನ. ಯಾನ್ ಪೊರ್ತಾತಂದು ಯಾನ್ ಮಂಡೆ ಚಡು ಬರೊಂದಿಲ್ಲ ನಿಕಲ್ ದಾತೆ ಮುಳ್ಳು ದಾಯದ ಮಾರೆ ಏತ್ ಪೊರ್ತು ಬರ್ಪುನಿಯ ಎಂಕುಲು ಅವು ದಾಯ ಪೊರ್ತಾತನಂದು ಬಣ್ಣದ ಮೂಳು ಅಂತ ಒಂದು ವಿಮರ್ಶೆ ಮಲ್ತೊಂದು ವಿಮರ್ಶೆ ಇಂಜಿನ ಸಾವಿರ ವಿಮರ್ಶನ ಯಾನ್ ಬತ್ತದ ನಾಲ್ ಗೋಣಿ ಕೊಟ್ಟಾಯಿ ಕಡಪುಡ್ದಾಂಡ್ ಅಂದ ಏರೇ ಕೊಟ್ಟಾಯಿ ಗಡಪುಡ್ನಿ ಅವೇ ಓಲ್ ಗಡಪುಡ್ನಿ ಅವೇ ಗೇರ್ ಆತ ಅಂದ್ ನಿಗ್ಲು ಈ ನಮ್ಮನೆ ಪಷ್ಟಂಗ ಮಾಡಂದುಲ್ಲಾರ ತಮಾರೆ ನಿಗ್ಲೆ ಸಂಬಳ ಕೊರ್ಪುಜ ಬರತ್ತಾ ಬೆನ್ಪಿನ ಬರ್ತುಡು ನಿಗ್ಲು ನುಪ್ಪು ತಿನ್ಪಿನ ಬುಡ್ದು ಆ. ಆ ಪಟಂಗ ಮಾಡಂದು ಕುಲ್ದಾರ ತಮಾರೆ ನಿಗ್ಲ ಐದು ಈಸ ಮಾಡ್ದುಲೆತ್ತ ನಿಗ್ಲಿ ಪಟ್ಟಂಗ ವಾಡ್ನ ಎಂಕುಲ್ ಆ ಪಾಪ ನಿಗ್ಲೆರ್ದು ಕಡೆ ತಂದು ಉಂಡು ಜುವಾಲ್ಲ ಉಂಡು ಮಾರೆ ಬೆನೋಡಮ್ಮ ಅವು ಅಮ್ಮೇರೆ ಇರ್ದು ಬತ್ತಿ ನಾವು ಅದೇ ಅಮ್ಮೇರ್ ಬೊಕ ಯಾನ್ ಕೊಣತೋತ್ತನ ಅಂಟೆನ ಬೇನಂದೆ ಒಕ ಬೇನಂದೆ ಈತ ಜನ ಬೇನಂದೆ ಪೊಕ್ಕಡೆ ಬೆನ್ಪೇರು ಇರು ಮರಲ ಇರೆಗ್ ಸಂಬಳ ಅವರ ತಿಂಗಳ ಕಲೆಂಗ ಹಾಕ್ಯಾರ ಲೇಪಲ ಏರು ಕಲೆಂಗ ಹಾಕುನೆ. ನಮ್ಮ ದೆತ್ತೊನ್ನ ಸಂಬಳ ಕೊಂಚ ಸರಿಗಟ್ಟು ಬೇನೋಡು ಬ್ಯಾ. ದನಿಕಲೆ ಈ ಐನ್ ಪಂಡ್ರೆ ಯಾನ್ ಬೆನ್ಪುಜಿಂದ ಪಾತಾರ ಒಂಜಿ ಭಾಗ್ಯ ಪಂಡ್ರೆ ಯಾನ್ ಬನ್ನಾಗ ಒಂಚೂರು ತಡಾವು ಆಂಡ ಬೈಯಡ್ ಪೋನಗೆ ಏತ್ ಹೊರ್ತು ಹೋಗ್ಬಿಡು ಗೊತ್ತುಂಡು ಇರೆಗ್. ಗೊತ್ತುಂಡ ಬೇಲೆ ಬೇಲೆ ಅದು ನಿಂಗುದು ಪೂರ ಫೋನ ಏತ್ ಬರ್ತಾ ಬುಣುತ್ತುಂಡ ಇಲ್ಲ ಬಾಕಿಲ್ ಮಾತಾರ್ ಬೋದಾಯ್ ಬೊಕ್ಕ ಕಡೇಕಿ ಎನ್ನ ಪಾಲ್ಡಿ ಏತ್ ಪಿರೆಸರ್ ಉಂಡು ಆತ ಪಿರೆಸುದೇ ಓಪೆ ಏತ್ ಪೆರೆಸುವೆರು ಗೊತ್ತುಂಡ ಯಾರು ಬೊಕ್ಕ? ಗೊತ್ತಾಪುಡು ತೂನಗಲಿ ಅಂದು ಲ ಯಾನ್ ಒರೋಲ ಪನ್ನಿಯರ್ ಎಂಕ್ ತಿಕ್ಕೆರ ಬಲ್ಲಿಂಬ್ಯಾ ಆವ್, ಆವ್. ದಯ ಬಂಡ ಯಾನ್ ಬೊಕ ನನ್ನ ಬಾಕಿ ತಗಲೆಲ್ಲ ಪನ್ನಿಯರ್ ಅಡ್ಡಿ ಆರು ಬೊಕ ಏತೋರ್ಲ ಕಿರಿಕಿರಿ ಆತೇರ್ ಪೆಂದು ಕಿರ್ಕಿರಿ ಚೂರು ದಾಲಜಿ. ಇಂದಮ್ಮ, ಯಾನ್ ಸತ್ಯ ಪನ್ಪೆ ನಮ್ಮ ದೈವ ದೇವರೇ ಸರಿಯಾದ ನಮ್ಮ ಇಂದು ದೆತ್ತೊನ್ನ ಈ ದೈವ ದೇವರಿಗೆ ಪಾತರ ಪಾತರಗೆ ದೈವ ದೇವರಿಗೆ ದಾಯಿ ಏರಬಾರದು ದೆತ್ತೊನ್ನ ಒಂಜಿ ಸಂಬಳಗು ಸರಿಯಾದ ಒಂಜಿ ನಮ್ಮ ಸಂಸ್ಥೆ ಬಂಡ 10 ಅಪ್ಪೆ ಜೋಕುಲು ಒಟ್ಟು ಸೇರ್ನ ಒಂಜಿ ಸಂಸ್ಥೆ ಎನ್ನ ಎನ್ನ ಅಮ್ಮೆ ಬೇತೆ ಇಪ್ಪೋ ದೇವರೇ ಅಪ್ಪೆ ಜೋಕುಲು ಪಂಡ ಒಂಜೆ ಒಂಜೆ ಚೆರಿಗೆದ ನುಪ್ಪು ತಿನ್ಪುಣ ಓ ಪಡೆ ಅಪಗ ನಮ್ಮ ಬುಕ್ಕೋರಿಯಾಗ ನಮ್ಮದು ಉಪದ್ರ ಅರಲ್ಲಿ ಉಪಕಾರ ಮಲ್ತುಜಿಲ್ಲ ಮಲ್ಲೆ ಮಲ್ಲೆಜ್ಜಿ. ಉಪದ್ರ ಉಪದ್ರ ಅರಲ್ಲಿ. ಅರಲ್ಲಿ. ಈತ ನಿಕ್ಲು ಇಂಚ ಮಾಡ್ತಾರ ಬಾಕಿ ತಗಲೆ ಎಂಚಾಪುಡು ಅಕ್ಲೆಗ್ಲ ಮಂಡೆ ಚಾಪುಡು ಎಂಕ್ಲು ದಾಯಪ್ಪ ಈತ ಬಂಗಾರ ಪುಣಿ ಬೊಕ ಅಲ್ಲಿ ದನಿಕಲು ಸಂಬಳ ಅವರು ಪೂಜಾರೆ ತಿಂಗಳ ಅಕೇರಿಗೆ ಬೆನಿಯಾರ ದಾನೆ ಸನ್ಯ ಮಾರೆ ಏರೆಗ್ ಬಂದು ಈ ಏಳರೆ ಕೋಲು ತಿಗಲೆ ಉಂಡು ಮಾರೆ ಏರ್ನೆ. ಒಲ್ಲ ಮೂರುಂಡ ಓ, ನಾಲ್ ಬಾಕಿಲ್ ಮಲ್ಪೋಯ್ ನಿಕ್ಲು ಈ ನಮ್ಮನೆ ಮಲ್ಪುಲಿ ಇಡ್ದು ನಿಕ್ಲೆ ಗೊಂಜ ರಜೆನೆ ಮಲ್ಪೊಳಿ ಆತ ಅತ್ತ ದನಿಕಲ ಎಂಕ್ ಒಂಜಿ ಇರಡ ಕೇನಿಯರ ಉಂಡು ಇರು ಬೇಜಾರ ಅಲ್ಪರೆ ಅಲ್ಲಿ ನಾ ಒಂಜಿ ಮುಗಿಜಿ ವಾರಾನಗ ಶುರು ಆಪುಡು ಮೇನ ಆತ. ಎಂಕ್ ನೂದೆಚ್ಚ ಬೋಡು ಐನು ದೆಚ್ಚ ಬೋಡು ಐನು ದೆಚ್ಚ ನೂದು ದೆಚ್ಚದಾಲತ್ತು ಈರು ಬೀಜದ ಒಂಜಿ ಈತ ಮಲ್ಲ ದನಿ ಇನ್ನು ಎಂಕ್ಲೆ ಗೊತ್ತುಂಡು ಐಕ್ ಬಡದ ಈರು ಬೀಜದ ಬಂಡುನೇ ಕೆಕ್ಕಿಲ್ದು ಕಟ್ಟೊಂದು ವಾರ ಅಲ್ಲಿ ಆಲೆ ಬೇತೆ. ಬೀಜದ ಉಂಡ ನಾಯಿದ ಉಗುರು ಪಿಲಿತ್ತ ಪಿಲಿತ್ತವ ವಾ ಬಿಲಿತ್ತ ಆ? ಚಟ್ಟೆ ಬಿಲಿತ್ತ ಆ. ಅತ್ತವು ಮಾರನೇ ಮಿದ ಬಿಲಿತ್ತ ಅಂದಿಗೆ ದನಿಕಲೆ ಮಾರ್ಲ ಒಂದು ಬೀಜ ಉಂಡತಿ ಉಂಡು. ಎಂಕ್ಲೆಗ್ ಪಿರೇಸರ ಬಾರಿ ಬಂಗಾಪುಂಡು ಅವು ಆ ಬೀಸ ತಿಂದೆ ಈತೇ ಉದ್ದ ಇಪ್ಪುಣ ಈ ತಾಗಿಯೆಲ್ಲ ಉಂಡು ಐಟ್ ಇಂಚ ಪಿರೇಸನ ಕೈ ಹಿಂದೆ ಉಂಡು ಪೂರ ಎಂಚಿನ ಕೈ ಭಾಗ ಆತನ ಎಂಚಿನ ಚಿರ ಕೈ ಮಾರೆ ಆ, ಉಂಡು ಪೂರ ಗೆರೆ ಬುರ್ದು ಎಂಜಿನ ಎಲ್ಲಿ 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 ಒಂಜಿ ಗಾಡಿ ಇರ್ತಾವಳೆ ಆ ತಾಗೆಲ್ಲ ಉಂಟು ಅಂದ ಒಂದು ಎಂಜಿನ ಗೆರೆ ಬುರ್ದುನ ಅವು ಬೀಸತ್ತಿತ್ತ ಆಗದು ಕರ್ಮ ಇನ್ನ ಅವು ಪುಟ್ಟನಾಗನೆ ಇಂಚ ಕೈನ ಮಡಿತದ ಇದು ಬರ್ಪಿನತ್ತ ಬಿದೈ ಬಣ್ಣಾಗ ಓಯ್ ಹಂಗೈತೆ ಗೆರೆ ಬಿಸತ್ತಿದಾಗಿದೆ ಅಷ್ಟೇ ಅವು ಚಟಿ ಬುರ್ದು ಅತಿ ಎಲ್ಲೇ ಪುನಃ ಎಂತ ಹೋಗ್ಯ ಈ ಎಂಚ ಬೀಜ ಮೆಣಸಿನ ಇಂಚ ಇಂಚ ಪಿರೇಸನ ಉಂಡು ಪೂರ ಅವುವೇ ಅವು ಅವು ಬಾಲೆ ಪುನಾನೆ ಪುಂಡು ಅಂದ. ಲಕ್ಷ್ಮಣ್ ರೇಖೆ ಲಕ್ಷ್ಮಣ ರೇಖೆ ಮೂಲು ಅಲ್ಯ ಕೈಟಿ ಪುಣ್ಣ ಬೊಕ್ಕ ಅವ ಆಯ ಆನಿ ಪಾರ್ದು ಪೋತಿ ಅಥವಾ ನೀವು ಆಯ್ನಾತ ಮಲ್ಲ ಮಲ್ಲ ಬೀಜ ಎಂಕು ಮಲ್ಲ ಅಪ್ಪ ಆಯ್ನಾತ್ ಒಂಜಿ ಸವದಲ್ಪ ಆಯ್ನಾತ್ ಮಲ್ಲ ಬೀಜೋನೇ ಇರು ಸಂಗ್ರಹ ಅನ್ಪುಲೆ ನಿಗ್ಲೆ ನಿಗ್ಲೆ ಪಡ ಒಂಜಿ ಈತ್ ಮಲ್ಲೆ ಪಡ ಬೀಜ ಸಾಧಾರಣ ಅತಿ ಯಾವ ಆತಂಡ ಕುಲೊಂದು ನಮಕ ಕಾರ್ದೀದು ಬೇರೆ ಸರ್ ವಾಸಜ್ಜನ್ನ ಬೀಜ ಅವು ಆತೆ ಬರ್ಪುನಂತ ಮರ ಐನ್ ಮಲ್ಲ ಎಲ್ಲಿಯ ಐಕೊಂಚೂರು ಈಟಿ ಹೆಚ್ಚ ಬಣ್ಣ ಮಲ್ಲ ಅಂದ ದಾಂಚದಲ ಜವ ಒಂದು ಊರ್ದ ಬೀಜ ಎಲ್ಲಿ ಅಲ್ಲಿ ಎಲ್ಲಿ ಅಲ್ಲಿ? ಬೊಕ ಅದು ಗಟ್ಟಾಡ್ದ ಕಸಿ ಬೀಜ ಆರ್ಪಡತ ಅಂದ, ಅಂದ. ಅವೊಂಚೂರು ಮಲ್ಲೆ ಪುಡು ಈರಪ್ಪನ ಕಸಿನಿದೆ ತೊಲ್ಲೆ ನಂಕ್ ಬೇರೆ ಬಣ್ಣಗ ಇನ್ನೇ ಬೊರ್ಚಿ ದೆನ್ನೆ ಬೊರ್ಚಿ ಬಂಡ್ರಾಪುಡ ಐನೇ ಬರ್ಚಿ ನೆನ್ನೆ ಬರ್ಚಿ ಬಣ್ಣ ಅಪ್ಪನ ಒಂಜಿ ಜೋಕುಲು ಜೋಕುಲು ಬಂಡ ಏರು ತನಿಕ್ ಅಪ್ಪ ಎಂಕ್ಲೆ ಒಂಜಿ ಬೇಲೆ ಬಂಡ ಜೋಕುಲು ಲೆಕ್ಕತ್ತ ಅತ್ತ, ದನಿ ಬಂಡ ಅಮ್ಮೆ ಇತ್ತು ಲೆಕ್ಕತ್ತ ಎಂಗ್ಲಿಗೆಲ್ಲ ಬೇತೆ ಬೇಲೆ ಎಲ್ಲ ಮಲ್ಪೊಡ್ಚ ಆತ ಇಲ್ಲಿ ಬೀಜ ಕೊರಿಯಾರಂದಾಂಡ ನೀರ್ ಪನ್ಪಾರ ಖಾಲಿ ಈರ್ನ ಮೂಲು ಬಜ್ಜೆ ಕುರಂಟ್ ಬಿರಸಂಡ ಯಾವುಂಡ ಯಾವುಂಡ? ಇಲ್ಲಲ್ ಪೋದು ಬುಡೆದ್ದಿ ಲಂಗ ಅರ್ಧಾರ ಅನ್ಪೋಲ ಅಪ್ಪಗ ಅರ್ಧ ಏತ್ ಬಂಗ ಉಂಡು ಗೊತ್ತುಂಡೆ ಸಂಸಾರವಲ್ಲ ಆತ ಸುಲಭ ಎದ್ದಿ ಇಲ್ಲಲ್ ಇಂಚ ಇತ್ತದೆ ಇಂಚ ಉಳ್ಳ ಮಾರೆ ಒಳ್ಳೆ ಇಲ್ಲಲ್ ಬುಡೆದ್ದಿ ಅರ್ಧ ಕೊಡ್ತು ನಾನು ಆಲ್ಪೇರ್ಲ ಬಂಗ ಇತ್ತೀನಿ போது போது எங்களுக்கு ஈத்து ವಿದ್ಯಾಭ್ಯಾಸ ಇತ್ತಿನಾಗ್ಲೇ ಎಂಕ್ಲೆನ ಕೊರಂಟ್ ಬೇರೆ ಸಹ ಒಂದುಲ್ಲ ರೀ ಒಂದು ಒಂದು ಸರಿಯಾ ಒಂದು ನ್ಯಾಯನ ಒಂದು ಧರ್ಮನ ಒಂದು ವೇದ ಸಮ್ಮತನ ನಿನ್ನ ವಿದ್ಯಾಭ್ಯಾಸ ಇತ್ತು ಮೂಜಿನೆ ಆತ ಮೂಜಿನೆ ಕೆಂಚಿನ ಬೇಲೆ ದಿಕ್ಕುಡು ಅಂದ ಮಾರೆ ಮೂಜಿನೆಗೆ ಇತ ಎನ್ನ ಲೆಕ್ಕ ಒಂಜಿ ಒಂಜಿನೆ ಪೋತು ನನ್ನ ಅನ್ನ ದಾದಲ್ಲ ತಿಕ್ಕು ಮೂಜಿನೆ ಪೋತುನ ಎಂಜಿನ ತಿಕ್ಕು ಈರ್ನ ಏತೆ ವಿದ್ಯಾಭ್ಯಾಸ ಎನ್ನ ಅಂಗನಾಡಿ ಅವ ಅಂದ ಅಪಗ ಯಾನಾವಲ್ಲಿ ಆತ ಪಂಡ ತಣ್ಣೀರ್ದು ಸಾರ್ ಭಾಷೆ ಜನ್ನಗಳು ಮರ್ಲೆಲ್ಲಕ ಒರೋಲ ಮರ್ಲೆಲ್ಲಕ ಪಾತೇರ್ ಪೆತ್ತದೇನು ಮರ್ಲೆತ್ತು ಏಪಲ ಮರ್ಲೆತ್ತ ಅಮಾಸೆ ಅಮಾಸೆ ಮಾತ್ರ ನಿಂಕ ಒಂದು ಎನ್ನ ದೋಸೆ ಎನ್ನ ಜಾಗೃತ ಮಲ್ಪಲೆ ಪ್ರಭಾಕರ ಯಾನ್ ಗುಣ ಪನ್ಪುನೆನಿಕೇನು ಒರೋಲ ಎಂಕ್ ನಾಲ್ ಜಂತ ಇದ್ರು ಪನ್ನೀರ ತಿಕ್ಕರ ಅಲ್ಲಿ ಬೊಕ್ಕ ದಾದೋತುಂದ ಇತ್ತ ಬುಕ್ಕೋರಿನ ಇದ್ರು ನಿಗ್ಲೆ ನೆರಿಗುಡ್ಲೆ ದಾದಾಪ್ ನಿಗ್ಲೆಲ್ಲ ಬೇಜಾರಪ್ಪ ನನ್ನ ಅಕ್ಲೆಲ್ಲ ನಿಗ್ಲು ಸಸಾರಪ್ಪ ಸಸರ ಅಂಚ ಎಂಕ ಅವು ಕೊಂಚ ಅವಕಾಶ ಕೊರು ಏಪಲ ಸಸರ ಅವರ ಸರಸರ ಅನ್ಲ ಸರಸರ ಬೇಲೆ ಮತ್ತೊಂಜಿ ತೂಲೆ ಅದು ಬೇತೆ ಬೇಲೆ ತೂಡ ಉಳಾಯ್ ಬೇಲೆ ತೂಲೆ ಅಂದ್ ಅವ ಬೇಲೆ ತೂವೊಂದೆತ್ತ ಈತ ಬರ್ತಲ್ಲ ತೂವೊಂದೆತ್ತನ ಅಂದ್ ದನಿಕುಲ ಆಲ್ ಜಲ್ಜ ಬರಂದೆ ನಾಲ್ ದಿನ ಜಲಜತ್ ನಿನ್ನ ದಾದ ನಿನ್ನಲ ಕವಿತನಲ ಎಂಚಿನ ಗಲಾಟೆ ಕವಿತೆ ಆಲ್ಬರ್ ಪೂಜೆಗೆ ಜಲಜ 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 ದಾತಗಿನಿಗ್ಲ ಅಲ್ಲಿಗೆ ಅಲ್ಲ ಪೂರ ಅಕ್ಲ ಮತ್ತೆ ವೈಯಕ್ತಿಕ ಐಕ್ ನಮ್ಮದಾದ ಸೈಪಿ ಜ್ಞಾನ ಐಕೊಂಡೆ ಬತ್ತ ಜನ ಮಾರಿ ಹೋಣು ಯಾನು ನಾನು ಎಲ್ಲ ಮಲ್ಲಿಕ ನಾಡೊಂದು ಹೊತ್ತದೆ ಏನಾಟ ಕೇಳಲೆ ಕಾರಲ್ಲಿ ಹೊಸತ್ ಪೊಣ್ಣನ ಬೇಲೆ ಸೇರ್ಸಾವೆ ಉಲ್ಲರ ಪಾತೇರ್ದು ಪಾತೇರ್ದು ಬರಾತನು ಅಂದ ಮಾತ ಈ ಪಾತೇರ್ನ ಯಾಂದ ಹೇಗೆ ದನಿ ದನಿ ದಾಯಗೆ ಬೊಕ ಪುಡ ತುಂಬಾರ್ನ ಈರು ಪಾತೇರ್ ಜನ ಯಾನ್ ಸೈಪಿ ನೈಕೆ ಯಾನೆ ಬಾತೆ ಲತಾವಲ ಏರಲ್ಲ ಬದುಕೋಡು ಎಡ್ಡೆ ಅಪ್ಪಣ ಏರೆಗಲ್ಲ ಅವಕಾಶ ಕೊರ್ಕ ಅವ ಜಾಗ್ರತೆ ಈ ಸರ್ತಿದ ಓವು ನಿನ್ನ ಎನ್ನ ಈ ಸರ್ತಿದ ಒಂದು ಆತಜಿ ನಾನಲ್ಲ ಇಲ್ಲ ಅಂದ ಒಂದು ಐಗುಲ್ಲೆ ಅನ್ ಪನ್ಪೆ ಓ ಮರ್ಲ ಯಾನ್ ಕೆಂಡೆಲ್ಲ ಪರ್ಬೋಗಾನಗ ನಿನ್ನ ಇಂಚಿನ ವ್ಯವಸ್ಥೆ ಇಂಚಿನ ಅಂದೆ ಎನ್ನ ವ್ಯವಸ್ಥೆ ಅಲ್ಲ ಜನ ಏಪ ಎಂಕ ಕಮ್ಮಿ ದರ ಆಪುಂಡು ಬೇರೆ ದನಿಕಿಲೆ ಆ ಪರ್ಬದಾನಿ ಒಂಜಿ ಇಲ್ಲಲ್ಲಿ ಪೊಂಜೋನಕ್ಲೆಗೆ ಒಂದು ಸೀರೆ ಕೊರ್ಪಾರ್ ಅವು ಈ ಸರ್ತಿ ಒಂಜಿ ಅಂಗಡಿ ಬೇತ ಅಂಗಡಿ ಹಿಡ್ದು ಕೊನಲ್ಲಿ ಅವು ಕರ್ನ ವರ್ಷದ ಪರಿದಂಡಿ ಬುಕ್ಕ ಇಡೀ ವರ್ಷ ಇಪ್ಪಡ ಬಾರೆ I ಸರ್ತಿ ಚೂರು ಎಡ್ಡೆ ಕೊರ್ಕ ಬುಕ್ಕ ಪರಿ ಅಂದಿಪ್ಪ ಅರ್ಧ ಏತ ಅಲ್ಲಿ ಇಂಚ ಕುರ್ಕೊಡಮ್ಮ ಇಂಚ ಹಾಕೊಡ ಅವಣ್ಣ ಈರ್ನ ಇಲ್ಲಲ್ಲ ಇದೀಗ ಅರ್ಧದ ಅಭ್ಯಾಸ ಉಂಡು ಅಡ್ಡ ತೂದು ಮೇಲಿಲ್ಲಾಡೆ ಫೋರ ಅವ ಎನ್ನ ಒತ್ತು ನಾವು ಒತ್ತು ನಾವು ಮುರಾನಿ ಒತ್ತುದು ಪುಸ್ಕ ಉಲಾಯಿ ಕೈ ಸೈಪಿನ ಒಕ್ಕ ಬೊಕ್ಕ ಅರ್ಧನಿ ಈ ಸರ್ತಿ ನಿಗ್ಲಿಗ್ ವರ್ಷದೊಂಜಿ ಪರ್ಬದ ಕೊರ್ಪೆತ ಐನೂರು ಏರ್ ಸಾಕ ಅವ ದಯಬಂಡ ಮುರಂದ ನಂಕ್ ಮುರಾನಿ ಪಿದೈಯುಳ್ದ ಒಂಜಿ ಕರ್ನಾಟಕ ಪೋದಿತ್ತಿರತ ಈ ಸರ್ತಿ ಪಿರ ತಿಕ್ಕದ ಪಿದೈಗುಲ್ನಾಗ ಬೋದಿತ್ತು ಪಿದೈಗುಲ್ನಾಗ ಬೋದಿತ್ತು ಪಿದೈರು ಬೋದಿತ್ತು ಪಿದೈ ಊರು ಬೋದಿತ್ತು ಅವರ ಬೊರ್ಚು ಬಂದಿತ್ತಾರ ಈ ಸರ್ತಿ ನಂಗೆ ದಿಕ್ಕದ ಪ್ರಭಾಕರ ನಮ್ಮಿಡಿತ್ತೆ ಜೋ ಏತ್ ಜನ ಬೇಲೆಗುಳ್ಳೇರಿ ಅಕಲ ಜೋಕುಳು ಏತ್ನೇ ತರಗತಿ ಇಡುಳ್ಳೇರಿ ಅಕಲಂಜಿ ಪುಸ್ತಕದ ಲೆಕ್ಕ ಬರ ಎಲ್ಲ ಪತ್ತನ ಜನ ತಯಾರು ಮಾಡ್ಪೋಡು ಪುಸ್ತಕ ಮಾತಿರಲಂಜಿ ಪುಸ್ತಕ ವಿತರಣೆ ಮಲ್ಪ ಪುಸ್ತಕ ಇತ್ತೆ ಎಂಕ್ ಅಪ್ಪಣ್ಣ ಎನ್ನ ಜೋಕುಲು ಆತ ಪುಸ್ತಕ ಓದುನಾತ ಮಲ್ಲೆತ್ತು ಐಕ್ಲೆಗ್ ಎಲ್ಲಿ ಎಲ್ಲಿ ಅವತ್ತ ಆಗಲೇ ಪುಸ್ತಕದಾಯ ಮಾರ ಬುಕ್ಕೊಂಜಿಜ್ಜ ಬಲಪ್ಪ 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 ಪಂಜದಲ್ಪ ಅವು ಬಲಪ್ಪ ಬಲ್ಪ ಮಾರೆ ಒಂದು ಬಲಪ್ಪ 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 ಅಂಡ ಗೊತ್ತಿಜ್ಜ ಅವು ಬಲಪ್ಪ ಅಂಡ ಬಲಪ್ಪ ಅಂಡ ಪೋಲಪ್ಪ ಎರಡಗೇನು ಭಾಷೆ ಮರಳಿ ಚಲ ಒಕಡೆ ಮುಳ್ಳು ಕಲೆಂಗ ಹಾಕೊಂಡತ್ತೆ ಬಲಿ ಬಕ್ಕ ಬಲಿ ಅವ ಫೋಂಡ ಜನ ಫೋಂಡಲ್ಲ ಗೊತ್ತಾಪುಜಿ ಮಾರ ಅದೇನು ಕೆಲ ಅದಕ್ಕೆ ವರ್ಷ ಬಾತರ ಎಂಗ್ಲಿ ಈತ ವರ್ಷ ದಿಂಚಿ ಬೇಲೆ ಅಂತಂದು ಎಂಗ್ಲಿಗೆ ಸುರುಡ್ದು ಕಲ್ಪಾವಣಿ ಸುರುಡ್ದು ಕಲ್ಪಾವಣಿ ಆ ಜನ ಬೇಲೆ ಇರ್ದೆ ಪುಗ ನಮ್ಮ ಆ ಜನ ಬೇಲೆ ಇರ್ದೆ ಪುಡವಡಿಗೆ ನಮ್ಮನೆ ನಮ್ಮನೆ ಆ ಜನ ತಪ್ಪನೆ ನಮ್ಮ ಬೇಲೆಗೆ ಇಪ್ಪು ಆ ಜನ ಬೇಲೆ ಅಯ್ಯಡ್ ಮಾರ ಮಂಡೇ ಚಪ್ಪು ನನ್ನ ಉಲೈ ಫಾರ ಗೊತ್ತಿದ್ದು ಮಾರ ಆಯವ್ರಿ ಅಲ್ಪ ಕಾಪೆಲ್ದ ಇಲ್ಲಿ ಕೋಲ್ ಬತ್ತೊಂದು ಕುತ್ತ ಕುಲೋ ನಾತಿ ಈಯರಿ ಅನರಿ ಆಯರಿ ನನರಿ ಬೇತನೆ ದಾಯಿ ಪಂದು ಬೇತನೆ ದಾಯಿ ಪಂದು ಸತ್ಯವಂತಿಗೆ ಗುಣಟು ಮಲ್ಲಿಗೆ ಪತ್ತು ಬದಿಲು ಪುಗರು ನಲ್ಚಿನ ಹಾಗೆ ಆ ಸತ್ಯವಂತಿಗೆ ಕುಣೋಟು ಮಲ್ಲಿಗೆ ಪತ್ತು ಮದಿಲು ಪುಗರು ನಲ್ಚಿನ ಮುತ್ತು ಮಾಣಿಕೋ ಪತ್ಮೇ ಪತ್ತದು ಮಿತ್ತ ಬೈಲು ಮುತ್ತು ಮಾಣಿಕ ಪತ್ಮೆ ಪತ್ತದು ಮಿತ್ತ ಬೈಲು ಸತ್ಯವಲ್ತಿಗೆ ಗುಣಟು ಮಲ್ಲಿಗೆ ಮತ್ತು ಮಲ್ದಿಲು ಪುಗರು ನಲ್ಚಿನ ಮುತ್ತು ಮಾಣಿಕ ಪತ್ನಿ ಬರ್ತದು ಮಿತ್ತ ಬೈಲು ಆ ಇದೆಲ್ಲ ಕೊರ್ತು ಜನ ಅದು ಹೆಂಗ್ ಉಂತುನದ್ದೆ ಪೊಡಿಗೆ ಅಂದಿತ್ತು ಸ್ವಾಮಿ ದೇವರೇ ಹಿರಿಯರ ನಮಸ್ಕಾರ ನಮಸ್ಕಾರ ಜನರು ಗೊತ್ತಾಡಿ ಕಾಪುನೈ ಕಾಪುದೆ ಕಾಪುದೆ ಆಯ್ತು ಕಟ್ಬಾರ್ದೆ ಕಾಪುನಾಯಿ ಕಾಪುನೈ ಬಾಕಿಲ್ಡಿ ಕಾಪುನೈ ಕಾಪುನೈ ಹ್ಮ್ ಕಾಪು ನಾಯಿ ಅತ್ತು ಕಾಪು ನಾಯಿ ಕಾಪು ನಾಯಿ ಅಂದೆ ನಾಯಿ ಮಾಲ್ ಪೇರು ನೆತ್ತುಲಿ ಇಂದು ಎಂಚಿನ ಗೊತ್ತುಂಡಿ ಎಂಚಿನ ಕೊರಂಟದ ಓ ಕೊರಂಟದ ಕಪ್ಪುದ ಕೊರಂಟೆ ಅವತ್ತಿಯೇ ಕೊರಂಟದ ಕೊರಂಟದ ಎಂಕಲ್ನ ಕೊರಂಟದ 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 ಅಯ್ಯೋ ಅಂಚತ್ತಿಯೇ ಕೊರಂಟದ ಬೇಲೆ ಮಲ್ಪನ ಜಾಗ ಅಂದು ಕೊರಂಟ ಮುಲ್ಪ ಜನ ತುಂಡು ಬೇಲೆಗೆ ಅಂದಾಟೆ ಜನ ಒರಿಯನ ಒಂಜೊಂಜಿ ನಮೂನೆದ ಬೀಜ ಬೀಜ ಒರಿಯರಿನ ಒಂಜೊಂಜಿ ನಮೂನೆದ ಕೆಲವು ಜನ ಇಡೀ ಬೀಜ ಕೆಲ ಜನ ತುಂಡು ಬೀಜ ಕೆಲ ಜನ ಐದು ತುಂಡು ಬೀಜ ಕೆಲ ಜನ ಖಾಲಿ ಪೊಡಿ ಪೊಡಿ ಬೀಜ ಅಂದೆ ಅವು ಕೊರ್ಪುನೆ ಅಕ್ಲೆ ಅಕ್ಲೆಗ್ ಈತಿತ್ತು ನಿಕ್ಲೆಗ್ ಐತ ಬೇಲೆ ಅಕ್ಲೆಗ್ ಪಟ್ಟದು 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 ಇಡೀ ಬೀಜ ಅಕ್ಲೆಗ್ ಬೇತೆ ಸಂಬಳ ಅಂಚ ಮತ ಉಂಟು ಮುಲ್ಪ ಬೊಕ ಇಲ್ಲಡೆ ಕೊಣ ಯಾರು ಕೊರ್ಪೀರಿ ಅಂದ ಹಾ ಅವು ಇಲ್ಲಡೆ ಕೊಂಡು ಐನ್ ಪಿರ ಕೊಣತು ತೂಕೇರನ್ನು ಮುಲ್ಪ ಮತ ಹಾ ಐತ ಬೊಂಡುನು ತೂಕೇರು ಬೇತೆ ಚೋಲಿನ ತೂಕೇರುಂಡು ಬೊಂಡು ಇಂಚ ಮತ ತೂಕುದು ಮತ ದುಡ್ಡು ಮತ ಕೊರ್ಪುನು ಇಲ್ಲಡೆ ಕೊಡ ಪಿರ ಬನ್ನಾಗ ಮತ್ತೆ ಅವು ತಿಂದೇರ್ನ ತಿಂದಿನ ನಷ್ಟ ದನಿ ದನಿ ಭಾರಿ ಎಡ್ಡೆ ಜನ ದನಿ ಹಾ ಎಡ್ಡೆ ಜನಕ್ಕುಲು ಎಡ್ಡೆ ದನಿ ಕುಲಿಯೆ ಹಾ ಸಂಬಳ ಮತ ಕೊರ್ಪುನಿ ಬುಕ್ಕ ಇಂಚ ಮತ ಭಾರಿ ಎಡ್ಡೆ ಬುಕ್ಕ ಬೇಲೆದ ಕೆಲವುದೆಲ್ಲ ಅಹಂಕಾರೋಡು ಸೈಪ ಆ ದನಿ ದನಿ ಎಡ್ಡೆ ಜನ ಸಾಧಾರಣ ಎಂಕಲ ದನಿನ ಮುಕ್ಕಾಲವಾಸಿ ಹಾಲು ಮನ್ಪುನ್ನೇ ಕೆಲವು ಬೇಲೆದಾಗ ಅಂದ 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 ಅವಕ್ಕ ದನಿ ಚೂರು ಕೆಬಿ ಬಿತ್ತಲ್ಲ ಅರೆ ಸರಿ ಪೇರು ಅರೆ ಪಂಡಿ ಒಟ್ಟಿಗೆ ಅವರು ಪಕ್ಕು ಏರ್ನಿ ಅಂಚ ಬುಕ್ಕ ಒಂಜಿ ಸೇ ಗೊತ್ತುನಿ ಅವು ದನಿ ಎಂಚಿನಂಡ ನಮ್ಮ ಒರಿಯೊರಿ ದನಿಟ್ಟ ಬಾತಿರ್ನಾರು ಬಾರಿ ಇಟ್ಟೆ ಜನ ಮಣಿಪುಜಿ ದನ್ನ ಒಟ್ಟಿಗೆ ಕೆಲವು ಉಳ್ಳಿರತ್ತೆ ಅಕ್ಲ ಕೆಲವು ದುಂಬುಡ್ ದಿಂಚಿ ಬೇಲೆ ಗಿತ್ತನ ಒಳ್ಳೆ ಅಕ್ಲ ಮಾತ ದನಿಕುಲೇನು ಸಾಧಾರಣ ಹಾಲು ಮಲ್ಪುನೆ ಮುಲ್ಪದ ಮುಲ್ಪದ ಎಂಕಲ್ನ ಬೀಜದ ಬೀಜದ ಅಂದ ಬೀಜದ ಐತಿ ಅಂಚ ಬೀಜದಲ್ಲಿ ಗಿಡಪ್ಪ ಇದ್ದಿ ಇದ್ದಿ ಯಾನು ಯಾನು ಮುಲ್ಪ ಪಿದಾಯಿ ಬಾಕಿ ಆತನಿ ದಯ ಗೊತ್ತುಂಡೆ ಯಾನ್ ಅಂಚ ಇತ್ತಿನ ನಿತ್ತಲೆ ಕೊಂಡದ್ದು ಪಿದಾಯಿ ಒರಿತೀನಿ ಬುಕ್ಕ ಎಂಕ್ ಮತ ಎಂಚಿನಂಡ ಕಾಪುನ ಬೇಲೆತಿ ಮುಲ್ಪ ಬುಕ್ಕ ನೆಟ್ಟೆ ಪೋನಿ ತೂವೊಂದು ಉಪ್ಪತೆ ಬೇಲೆದ ಮಾತ ಪೋಪುನ ಅರ್ಪಿನ ದೆಟ್ಟೆನೆತ ನಂಕ್ ತೂನಗನೆ ಗೊತ್ತಾಪುಂಡು ಏರು ಪಾತಿರೊಂದು ಕೆಲವು ಪೋಪುನೆ ಪೋನಾಗ ಈ ಸಾಧಾರಣ ಗೆ ನಮ್ಮ ನೆಟೆ ಬನ್ನಾಗ ಪಡಿತಾಡೆ ಎತ್ತಿನಾಡೆ ಮುಟ್ಟ ಪಾತಿರೊಂದು ಅರ್ಪಣತಿ ಯಾನಕೇನೊಂದು ಮೂಲತ್ತಿನ ಕೆಬಿ ಐಟೇನೆ ಪುಂಡು ಏರ್ ಎಂಚಿನ ಪೇರಿನ ಮಾತ ಕೆಲವು ಮತ ದನಿನ ನೆರ್ಪುಣೆ ತೂಡು ಎದುರುದು ಬಾರಿ ಅಡ್ಡಿ ಅಂಚು ಪೋದು ತೂನಗ ದನಿನ ಒಟ್ಟಿಗೆ ಒಬ್ಬನ ಅಂಚ ಬುಕ್ಕ ನರಮ್ಮನಿ ಬಂಡ ಅಂಚೆನೆ ಬೇರೆ ನಮ್ಮ ಇತ್ತಿನೇನು ಇತ್ತಿಲೆಕ್ಕ ಬಂಡ ನಾಲ್ ಜನ ನಿಷ್ಠುರಾಪನೆ ನರಮ್ಮನಿ ಬಂಡ ಕೊಡೆತೆ ಪೊಡಿಗೆ ಬರ್ಸ ಬಣ್ಣಗ ಚಂಡಿ ಆವಡು ದೊಂಬು ಬಣ್ಣಗ ನುಗ್ಗೋಡು ಅಂಚ ಒರಿ ಎಂಚ ಬದುಕುನ ಬುದ್ಧಿ ಮನ್ಪುನ ಉಂಡತಿ ನರಮನೆ ಎಡುತ್ತಿನ ಪೊರ್ಲುಡು ಬದುಕೇರೆ ಆಪುಂಡು ಅಂಚ ಬುಕ್ಕ ಯಾನ್ ಎಲ್ಲಿ ಎಡ್ದು ಯಾನ್ ಎಂಕ್ ಬಾರಿ ಬೇಜಾರ ಬೇರೆ ಯಾನ್ ನಾಲ್ ಜನನು ನನಲ ನಾಡೊಂದುಲ್ಲೆ ನಾಲ್ ಜನ ಏರ್ ಮಾತನ್ ಗೊತ್ತುಂದಿ ನಾಲ್ ಜನ ಯಾನ್ ಎಲ್ಲೆಪ್ಪುನೆ ಗಡ್ದಿ ಎಲ್ಲೆಪ್ಪುನ ಗೊಂಡತೆ ಸರಿಗಟ್ಟು ಉಂಡು ಜಿನ ಎನ್ನ ಅಪ್ಪೆ ಅನ್ಪುನೆ ಇಂದ ಸರಿ ಉಳ್ನ ಮಾರಾಯ ನಾಲ್ ಜನ ದಾನೆ ಅನ್ವೇರು ತೂಯಿನಾಕಲು ದಾಯ್ತವನ್ವೇರಿ ದಾಯ್ತವನ್ವೇರು ಆಂಡ ಆಯ್ತು ಬೊಕ್ಕ ಒಂತೆ ಮಲ್ಲೆ ಅನ ಶಾಲೆಗೆ ಪೋವನ್ನ ಪಗಲ ಪಂಡನೈನಿ ಶಾಲೆಗೆ ಪೋ ಮಾರೆ ಮಾತೆರ್ಲ ಜೋಕುಲು ಪೋಪುಜೇರ ನಾಲ್ ಜನ ತೂಯಿನಾಕಲು ದಾನೆ ಅನ್ವೇರಿ ದಾನೆ ಅನ್ವೇರಿ ಆಂಡ ಶಾಲೆ ಪುಟಿಯನ ಐದು ಬೊಕ್ಕೊಂಡಿರು ಒಂಜಿ ಬೆನ್ನು ಮಾರೆ ಬೇಲೆ ಮಲ್ಪು ನಾಲ್ ತೂಯಿನಕಲು ನಾಲ್ ಜನ ದಾನೆ ವನ್ವೇರಿ ಇತ್ತೆಲ್ಲ ಪನ್ಪುನೆ ಐನತಿ ಇತ್ತೆಲ್ಲ ಪನ್ಪುನೆ ಈತ ಅಲ್ಪ ಪಡಿತ ಅಲ್ಪ ಕಾಪುಣ್ಣನೆ ಬೇಲೆ ಅನ್ಪುನತ ನಾಲ್ ಜನ ತೂಯಿನಕಲು ದಾನೆ ಅನ್ವೇರಿ ಎಂಕ ನಾಲ್ ಜನ ಮೂಜಿ ಕಾಸು ತಗಲ್ತಿ ಕೊಡು ಅಕಲು ಅಂಚತ್ತಿ ಅಕ್ಕಲು ನಾಲ್ ಜನ ಎನ್ನ ಅಪ್ಪೆ ಅನ್ಪೇರು ಆ ನಾಲ್ ಜನ ಏರಿಂದು ಕೊಡು ಅಂದು ನಾಲ್ ಜನ ತೂಯಿನಕಲು ದಾನೆ ನಾಲ್ ಜನ ದಾನೆ ಅನ್ಪೇರು ಅವು ಏರು ನಾಲ್ ಜನ ಅಂದಿ ಅಂತೆಂದು ಬೇಲೆ ಸರಿಗಟ್ಟು ಸರಿಗಟ್ಟು ಬೇಲೆ ಅಂಟಂದು ಬೇಲೆ ಎಡ್ಡಿ ಕಾಪುನ ಬೇಲೆ ಕಾಪುನ ಉಂಟು ಮಾತೆರ್ಲ ಪೋಯ್ ಬುಕ್ಕ ಯಾನ್ ಮಾತ ಅಂದೆಟ್ಟೆ ಬತ್ತದು ಮಾತ ಐಟೆನ್ನೆಟ್ಟೆ ಮಾತ ಮಾತ ತೂದು ಕಡೆಯಕ್ಕೆ ಪಡಿ ಬಾಡೊಂದು ಪೋಪನೆ ಬುಕ್ಕ ಎಂಡಕ್ಕೆ ಎಂದು ಬೋಡು ಬುಕ್ಕ ಸುರುಡ್ದು ಬಲ್ಪುಗ್ ಬಣ್ಣಗಳ ಯಾನ್ ಬೇಗ ಬತ್ತದ ಯಾನ್ ಪಡಿದ ಎತ್ತುಕುಲು ನೊಕೊರಿಯರಿಗೆ ಏ ಪೋಪನೆ ದನಿಕ್ಕುಲು ಪೋನಗ ಅಂತ ಏನೇನು ಲೆಪ್ಪಿಯರ್ ಅಂತ ಉಂಡು ಹಾ ದನಿಕ್ಕುಲು ಲೆತ್ತೆ ನಾನು ಯಾನ್ ಒರೋರ ಬೋಡುಂದೆ ಯಾನ್ ಮನಿಪಂದೆ ಕುಲೋನು ತೂದು ತೂ ಅನ್ಲ ಕಂಚು ಮಾಡು ಮಾತೋರ್ ದನಿಕ್ಕುಲು ಲೆತ್ತಿದ್ದು ಓ ಎಂಚಲ್ಲ ഞാൻ ನಮಸ್ಕಾರ ಅಂತ ಬಂದಿರಲಿ ಇಂಕ ಬಾರಿ ಖುಷಿ ಆಗ್ತದೆ ಅಂದ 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 ಅಂಚ ಏಪಳದ ಪೊರ್ತಾಂಡು ಬೇರೆ ದಟ್ಟಿ ದಿಕ್ಕಿದೆ ಬೇಲೆ ದಿಕ್ಕಿದ್ದು ದನಿಕ್ಕುಲು ಮೂಜಿ ಗಾಡಿ ಬರ್ಪುಣಿನಿ ಒಂಜಿ ಉಲಾಯಿ ಒಂಜಿ ಉಂತಾಳ ರಡ್ಡೆ ಖಾಲಿ ಮಲ್ತ್ ಕಳಪುಣಿ ಬರ್ಪ ಇಲ್ಲ ಮತ್ತೆ ಆರಾಮತ ಅದೇ ಆರ್ ದನಿಕ್ಕುಲು ಇಲ್ಲಲ್ಲ ಆರಾಮ ಅಂದ್ ಮಾಡ್ತಾ ಬಂಡೀರು ಆರ್ನ ಇಲ್ಲಲ್ಲ ಎಣ್ಣೆ ಇಲ್ಲಲ್ಲ ಏರ್ನ ಇಲ್ಲ ಏರ್ನಂಡ ತಾನೆ ಅದೇ ಗಾಡಿ ಬರ್ಪುಂಡೇರು ಮೂಜಿ ಗಾಡಿ ಬರ್ಪುಣಿಗೆ ಐಟಕ್ಕ ಒಂಜಿ ಗಾಡಿ ಕಡಪುಡು ನಂಡೇರು ರಡ್ಡು ಗಾಡಿ ಉಂಟಲ್ಲ ರಡ್ಡು ಗಾಡಿ ಬರೋದುಂಡ ಇವರಿ ಯಾನೊರಿ ಆಯರಿ ನಾನೊರಿ ಬೇಸರಿ ದಾಯ ಬಂದು ಎಂಕೊರಿ ನಿಕ್ಕೊರಿ ಚಿಕ್ಕೊರಿ ಬೊಕ್ಕೊರಿ ನಕ್ಕಿನಿ ದಾಯ ಬಂದು ನಕ್ಕಿನಿ ದಾಯ ಬಂದು ಜಾಗ್ರತೆ ಅನ್ಪೋ ಅಣ್ಣ ಕಿದಿಕಿಲಟ್ಟು ಕುರಿ ಆತನ ಮುಖ ತೊಂಬೊಂದುಲ್ಲ ಶೈಲಿಂಬೆ ರೆಂಕೆ ಬಿಡೊಂದು ಬೆರಿ ಮುಟ್ಟಿಯರು ಎನ್ನ ಶೈಲಿಂದು ಎಂದಾನೆ ಗತಿ ಇಜ್ಜಂದ ಇಡ ಬೇಲೆ ಅವತ್ತು ನಂದೆಂಜಿದಾನೆ ದೀಪನಿಕ್ ಮೊಗ್ಗು ದನಿಟ್ ಪಿರಾಡ್ದು ಬಾತೇರು ನೀ ಏತಾ ಪಿರಾವಡಿ ಆತೇರು ನೀಕೆ ಪಿರಾಡ್ದು ಅಂಡ ಪಿರಾಡ್ದು ಇಂಚ ಇಂಚ ಅವ ನಿಕ್ಕದೆ ಮಾತ ಬೆತ್ತೆಗಡಿ ಹಾ ಎಂಕ್ಲೆನ ಆತು ಚಲ್ಲ ಮಲ್ಪೊಡ್ಚಿ ಅತ್ತೆ ಯಾನ ನಿಕ್ಕಲ್ಡು ಒಂಜಿ ಕೇಳಡ ನಿಕ್ಕಲು ಬೆನಿಯರೆ ಅರ್ಪುಣ್ಣ ಅತ್ತು ನಿಕ್ಕಲು ಮುಲ್ಪ ಎಂಚಿನೆಕ್ ಓಂಗೇರೆ ಅರ್ಪುಣ್ಣ ಈ ದನಿಕ್ ಮಗೇನ ದನಿ ದೈತೆ ಮಗೇಂದತ್ತು ಮುಲ್ಪ ಮಾತೆರ್ಲ ಬತ್ತು ದನಿ ಸಮೇತ ಬತ್ತದ ಪೋದನು ನಿಕ್ಕಲು ಇತ್ತೆ ಮೆಲ್ಲ ಬ್ರಹ್ಮರಥ ಯಾಂದಾಲ ಇಜ್ಜಂದ ಇಡೆ ಬೇಲೆ ಬರ್ಪುಣ ನೆಂಜೊಡ್ಚಿ ಯಾನ ಅನುಭವಕ್ಕೆ ಬರ್ಪುಣ ಮೂಡು ಸೆಡ್ಡದ ಜಾಗೆ ತೂತಾನೆ ಎಂಕಲ್ನ ಆ ತಿರ್ತಿ ಜಾರಡ್ ತೂತೆ ಜಾರದಲ್ಪ ಇರ್ನಾನೇನಾ ಎನ್ನಮ್ಮೇರ್ ನಾವು ಇರೇಪ ರೆಡಿ ತಿರ್ತ ಮುಡಿಸೆಡ್ಡೆ ತಿರ್ತತೆ ತಗಡ್ಬಾರ್ದುಂಡು ಪುಗೆಲಕ್ಕ ಒಂದು ಪುಂಡು ಎಂಚಿನೆ ಮಸಾನೊಂದು ದೋಜ ಮಾರಿ ಮಸಾನ ಮಸಾನ ಅಂತ ಅಂಜ ಬೆಟ್ಟದಿತ್ತೆ ಗೊತ್ತು ಪುಗೆ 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 ನಿಕ್ಕ ಅವಳು ಮಾತ್ರ ಬೋಪುಣ ಪುಗೆ ಮೂಳು ಬೋಪುಜ ಮೂಳ ಮಸಾನ ಉಂಡ ಉಂಡೆ ಅಂದೆ ಉಂಡಪ್ಪ ರಂಕೋಯ್ತೆ ಆಜ ಆಜ ಆತು ಬೇಗ ಸೈಪುಂಡೆ ಅಂದೆ ಸೈಪುಂಡ ಮುರಾಣಿ ಸೈ ಹೊಡ್ಚಾ ಅತ್ತತ್ತು ಬೇಗ ಆಯ್ ಬಣ್ಣ ಪಲ್ಲೆ ಕಾಪುಂಡು ಐಕ್ವಣ್ಣಿ ಎನ್ನ ಅಮ್ಮೇರ್ ದಾನ್ನ ಆಣಿ ಒಂಜಿ ಅಟ್ರು ಕಂಡಿಡು ಈ ಜನ ಐನಿ ಅಮ್ಮೇರ್ ಆಣಿ ಛೇ ಅಮ್ಮೇರ್ ಅಪ್ಪಗ ಆರ್ನ ಜವಣಿ ಆಟಿಕೆಡು ಅಂದ ಕಾಲದಲ್ಲಿ ಅಂದ ಕಾಲದಲ್ಲಿ ಐನ ಐದು ಸಾವಿರಕ್ಕೆ ಮಾರ್ನಿ ಮೂರು ಸೆಡ್ಡದ ಜಾಗೇನಿ ಗಾಡಿನಿ ಜಾಗೇನಿಯಾ ಜಾಗೇನ ಯಾನೊಲ್ಲ ಆರು ಬೇನು ಅಂತ ಗಾಡಿನೇ ಮಾರನ್ ನಾನು 5 ಸಾವಿರ ಜಾಗೇನು ಮಾರ್ನಿ ಅದು ಇರ್ ನಮ್ಮೇರ್ ಕಂಡಾಟ ಪರ್ವಂತೇರ್ಗೆ ಅಂದ ಈರ್ ಮುರನಿ ಒಲ್ಪನ ಪಂತಾರ್ಗೆ ಎನ್ನ ಅಮ್ಮೇರ್ನ ವಿಷಯ ಇತ್ತ ಬೋಡ ಬೋಡ ಮುಲ್ಪ ಪಣಂತೇರ್ ಮೂಕದ ಮರಕ್ಕೆ ಒಂಜಿ ಬೆಟ್ಟು ಡಬ್ಬದಿ ಎನ್ನೊಂಡತ ರಾಮ ಸಮುದ್ರ ನೀರ್ ಜತ್ತಲೆಕ್ಕ ಬಳ್ಳ ಅಂದ ನೆತ್ತೆರ್ ಬರೋಡು ಗೊತ್ತುಂಡ ಏನ ಪಾತ್ರ ಗೊತ್ತುಂಡ ಪಮ್ಮ ನಿಕ್ ಮುಳು ಕಾಪುನ ಬೇಲತ್ತೆ ಓ ಎಂಕಲ ವೈಯಕ್ತಿಕವೈನ ವಿಷಯದ ನಿಕ್ ಪಮ್ಮು ಪೊಮ್ಮ ಏ ಪಮ್ಮೆ ಪೊಮ್ಮ ಪದ್ಮ ಬಲ್ಲೆ ಪದ್ಮ ಪದ್ಮದಾಯ ಪಮ್ಮ ಪಮ್ಮ ಪದ್ಮ ಅಂದ್ ಈ ಬಾರಿ ಮಲ್ಲ ಉಂಡು ಈ ಮಲ್ಪುಣ ಮೂಲ ಬಾಕಿಲ್ ಕಾಪಣೆ ಅದು ಮುಲ್ಪ ಅಕ್ಕಲೆ ಮಾತ ಪನೊಂದಿತ್ತೀರಿ ಬೇಲೆ ದಕ್ಕಲು ಮಾತ ಆ ಜನ ಮುಲ್ಪ ನಮ್ಮೇರೇನು ಮಕಾರ ಮಲ್ತು ಅಂತ ಏರು ಈರಿಗೆ ಯಾನ್ ಎನ್ನ ಅಮ್ಮೇರೇನು ಮಕ್ಕಾರ ಮಲ್ಪ ಇದ್ದಿಂದ ಕುಂಟು ಜೊತೆ ಉಂತಾವೆ ಏರಿಯಾಗೆ ಎಣ್ಣೆ ಅಮರನೆ ಅವು ಅವು ನಮ್ಮ ಬೇಲೆ ಬೇಲೆ ಅರ್ಪಣೆ ಪೊಂಜೆ ಅರ್ಪಣೆ ಅವ ಅಪ್ಪನನ್ನು ಎಂತ ಒಂದು ಅಪ್ಪನನ್ನು ಹಾಗೆ ಹೇಳುದ ಎಂತ ಸಾವ ಅಲ್ಲ ವಿಷಯ ಗೊತ್ತಿಲ್ಲ ಬೇ ಹಾಲು ಬರಲಿ ಡಬ್ಬ ಉಲ್ಪೊಜ್ಜು ಪೊಜ್ಜು ಆ ಬರಿಯಾಗ ಸಾಯಿಬಾಗ ಒಂಜಿ ನೆರ್ನಾಗೆ ಸಾಯ್ಬೇರೆ ನೆರ್ನ ಸಾಯ್ಬೇರ್ ಲಾಕದ ಆಕಾರ ಹೋದ ಅಲ್ಲೇ ನಿಂತ ಉಲೈ ಬರ್ದಿರ ಹಾಲು ಇಲ್ಲ ಹಾಲು ಸುದ್ದಿಜ್ಜಿ ಅವೇ ಪೊಂಜು ಅಪ್ಪ ಇಪ್ಪಡು ಒಂದು ಅಂಚ ನಿಕ್ಲು ದಾನೆ ತಡ ಎಂಕಲ ತಡ ನಾನು ದನಿಯಾಕಿ ಅನುಜೆ ಏನ್ ದನಿಗೆ ಮಗನೇ ಏತಾನು ಪೊರ್ತು ಬಣ್ಣಗನಿಗೆ ಈ ಪಾತೇರ್ ನನ್ ಸರಿ ಪಾತೇರು ಬೊಕ ಎಂಕಲೆಗೆ ಪುರ ನೆರ್ಪೇರ್ ಮಾರ ಅವರನ್ ಅವನೊಟ್ಟಿಗೆ ಸೇರಿ ಅವರು ಕುಳಗೆಟ್ಟಾರು ಅತ್ತು ದಾನೆ ಪೊರ್ತು ಪೊರ್ತು ದಾನೆ ಉಂಡ ಎಂಕಲೆಗೆ ಸಾವಿರ ಮಂಡೆ ವೈಯಕ್ತಿಕವಾಯಿನ ಕೆಲವೊಂಜಿ ವಿಚಾರಲು ಮಾತ ಒಪ್ಪುನು ಮಾರೆ ನಿಕ್ ನಿನ್ನ ಲೆಕ್ಕ ಮಾತ ಜಿಜ್ಞಾಸ ಪೂರ್ವಕವಾದ ಚಿಂತನೆ ಮಲ್ತೊಂದು ಬಣ್ಣಗ ಮಾತ ಅತ್ತೆ మీరు ಬೀಜ ಗುದ್ದುನಾರು ಈ ನಮ್ನೆ ಸಾಹಿತ್ಯವಾತಿರ್ಲಿ ಬೀಜ ಬೀಜ ಗುದ್ದುನಂದು ಎಲ್ಲಿ ಅನ್ಕೊಳೆ ಇಡಲೆ ಇಡಲೆ ನೀನಡೊಂಜಿ ಪ್ರಶ್ನೆ ಕೇಳ್ಬೆ ಇತ ಈ ಆತ ಮಾತ ಎಂಕಲ್ಡ ಕೇನ್ ಬತ್ತ ನೀನಡೊಂಜಿ ಪ್ರಶ್ನೆ ಕೇಳ್ಬೆ ಮಕ್ಕರ್ ಮಲ್ಪಣೆ ಕೋಂಗಿ ಕಟ್ಟುವಣೆ ಕೆಬಿ ಕೊರ್ದು ಕೊಂಡೆ ಕೆಬಿ ಮಲ್ತಕೇನು ಮಾತಾ ಬಿ ಕೊಂಡೆ ಅಂತಾನೆ ಕೆಬಿನ ಮಾತಾ ಪರ್ನುಡು ಬಿತ್ತು ಉಳಾಯಿ ಗೋಂಕೊಡು ಮಾತ್ರ ಬಿತ್ತು ಪಿದಾಯಿ ದೈ ಆ ಉಳಾಯಿ ಜಾಗೆದ್ದಿ ಐಕ್ ಪಿದಾಯ್ದಿತ್ನೆ ಬಾಕಿದಟ್ಟಿಯರ್ ನಿನ್ನ ಅಮ್ಮೆ ಜಾಗೆ ಮಲ್ತೀತನ್ನು ಬುಕ ಗೋಂಕುಡಿಯರ್ ಇರ್ ನಮ್ಮೇರ್ ಜಾಗ ಪಿದಾಯ್ದಿತ್ತು ಎನ್ನ ಅಮ್ಮಗ ಬಂದ್ಪಣೆ ಬುಕ ಇರ್ ಎನ್ನ ಅಮ್ಮರಿಗೆ ಬಂದ್ಪಣೆ ನಿನ್ನ ಅಮ್ಮಗೆ ಯಾನ್ ಪಣೋಲಿ ನಿಕ್ಕಲ್ನ ಸಮಸ್ಯೆ ಒಂದು ಎಂದಿ ಎಂಕಲ್ ನಮ್ಮೇರೆಗೆ ನಿಕ್ಕಲ್ ನೆರ್ನೆ ಎಂಕಲ ಮಣಿಪಂದೆಗುಳ್ಳೋಡು ಎಂಕಲ ನಿಕ್ಕಲೆಗ ಬಂಡು ಎಟ್ಟಿಗೆ ನಿಕ್ಕಲೆಗ ಮೇಟು ಅರ್ಪುಂಡು ಉಗ್ರಾತ ದುಂಬುದ ಕಾಲನ್ನ ಪನ್ನೇನು ಮಾತ ಕೇನು ನಾವು ಅನಯ್ಯನು ಕಾಪನಾಯ ದಿಪ್ಪೆ ಆಂಡ ಕಡೇಕ್ ದಾಳದಿನ ಕತ್ತೇಟಾಂಡ ಒಂಜಿ ಗುತ್ತು ಕುತ್ತು ಸಾಯಿವೆ ಗೊತ್ತುಂಡ ಗೊತ್ತುಂಡು ಬೇ ಎಂಕ್ಲ ಗೊತ್ತುಂಡು ಫೋನಾಗ ಬನ್ನಾಗ ಆ ಜನ ದನಿಕುಲುಂಡತ ಇಂಬ್ಯಾಗ ಒಂಜಿ ಇಂಚ ಪೂಜಿದು ಹೋಗ್ಬೇರು ಈ ಮಗ ಕಾತಂಡು ಇಡೀ ಒಂದು ಎಣ್ಣನೆ ಎಂದು ಅಂಚದಾಲದ್ದಿ ದನಿಕುಲೊಂಜಿ ಮರ್ಯಾದೆ ಏತು ಕೊರ್ಪೇರು ಆ ಒಂಜಿ ನಿಕ್ಲಿಗೆ ಆ ಒಂಜಿ ಗುಣಲದ್ದಿ ದಾನಿಕ್ ಮರ್ಯಾದೆ ಕೊರ್ಪುಣತ್ತ ಮಗ್ಗ ನಿಕ್ ಉಂಟು ಉಂಡು ಮಗ ಈ ಎನ್ನಡ ತಾಂಟಿ ಅತ್ತ ಈ ಈ ತಾಂಟಿ ಅತ್ತ ಎನ್ನಡ ತಾಂಟಿ ಅತ್ತ ಈ ತಾಂಟಿನ ಎನ್ನಡತ್ತು ಮಗ ಈ ಜತದಿತ್ತನ ಚಿತ್ತನ ಪಜ್ಜಿ ಮರಿ ಪಜ್ಜಿ ಮರಿ ಪಜ್ಜಿ ಮರಿ ಅಂಡ ಪಜ್ಜಿ ಮರಿ వంಡ ಜೀವದ ಪಜ್ಜಿ ಪಜ್ಜಿ ಇತ್ತು ಪಜ್ಜಿ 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 ಮರಿಕು ದೊಂಕಿನಿ ಪಜ್ಜಿ ಮರಿ ಅಂಡ ಜುವದ ಮರಿಂದ ತನ್ನ ಅವನ ಪಚ್ಚೆದ ಸಪೂರದ ಪೋಪುಂಡತಿ ಬಲ್ಲಿಡ್ದು ಬಲ್ಲಿ ಇರೆಕ್ ಇರೆಕ್ ಪಗರ ಪೋಪುಂಡ ఆయన ದಿನೇಶ್ ಕಡಬಲೆ ಕೊಂಡು IT ಇಸ ಮಾತಾಡಿ ಪಜ್ಜಿ ವరం ಬೋಲತ ದಿನೇಶ್ ಕಡಬಲೆ ಕೊಂಡು ಅವು ಅಂದ ಅಂದ ಅವು ಪಜ್ಜಿ ಮರಿ ಆ ಜನಕ್ಕೆ ಮತ್ತೆ ಅದ್ ಮಲ್ಪುಡ್ಚಿ ಐಕ್ ಪಜ್ಜಿ ಮರಿಕ್ ಬೇಜಾರವು ಏನ ಐಕ ಈ ಗೆಂಡನು ಮಟ್ಟೆಲ್ದ ಕಟ್ಟೊಂಡ ಮಗ ಅವಾಗ ರಪ್ಪ ಅವರವ್ರ ಒಯ್ಪಿಯರ ಓಡಾಪುಂಡ ಮತ್ತೊಂದು ಮೋನೆ ಮನ್ಪುಡ್ಚಿ ಇಜ್ಜಿನ ನೀರಿನ ಮೋನೆ ತುಯ್ಯರ ಪುಜ್ಜಿ ಇರಿಂಚ ಅನ್ಪುಂಡಾಗ ಕೂಡ ಏಸಿಗೆ ತೋಜಿನಿ ಬೇ ಒಂದು ಇಡೆಗೆ ಮುಗ್ಗಿನ ನೆಂಜೊರ್ಚಿ ಒಂದು ಕತೆತ್ತ ಅಂತ್ಯತ್ತು ಆರಂಭ ನಿಕ್ಕಲ ಉಂಡು ಇರೆಗಿ ಇರೆಗಿಜ್ಜ ಇರ್ಕೆ ನಾವು ನಿಕ್ಕಲ ಉಂಡು ನಿನ್ನ ಉಂಡು ಅಂಡರು ನನ್ನ ದುಂಬುಗುಂಡು ಒಂದು ನಿಕ್ಕಲ ಇವರು ಯಾನೊರಿ ಆಯರಿ ನಾನೊರಿ ಬೇತನೆ ದಾಯಿ ಪಂದು ಎಂಕೊರಿ ನಿಕ್ಕೊರಿ ಬೊಕ್ಕೊರಿ ಬೊಕ್ಕೊರಿ ನಕ್ಕಿನಿ ದಾಯಿ ಪಂದು ಯಾನೇ ಸೋನಾರ್ ಯಾನೇ ಸೋನಾರ್ ಬೋಯ್ನ ಎಂದೇನು ಮುಲ್ಪ ಇಪ್ಪುನ ಕೆಲವದ ಒಯ್ಕ್ಲ ಬಿಡ್ತಾನೆ ನನಗೆ ಮುಖ ಅತ್ತತ್ತು ಅಕ್ಕಲು ಉಂಡತೆ ಅಕ್ಕಲು ದುಂಬುಡ್ತೆ ಅಂಡ ನಂಜಿಗಾರನ ಹೆಚ್ಚ. ಮುಕ್ಲಿ ಮೂಲೆ ಆಯ್ನಿಟ್ಟು ಬೇಲೆ ತಿಕ್ಕುನು ಬೇರೆ ಬೇತೆ ಓಲಾನ್ನ ಮುಕ್ಲಿ ನೇಪ ದೊಂಕುದು ಬಿದಾಯಿ ಬಾಡ್ದಿರು ಗೊತ್ತುನ ಸಯ್ಯಾಡು ಆಂಡ ಬಯ್ಯದ ದಾಲ ಬಂಜಿ ಬಾಡ್ದಾನ ಇದ್ದಿ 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 ದಾಲ ತಿಂದಿದ್ ಬಲ್ಲ ಅವ ಆ. ಎಲ್ಲೆ ಎಲ್ಲೆ ಬಣ್ಣಗ ಚೂರು ಬೇಗವಲ್ಲ ಇಲ್ಲಲ್ದ ಇಟ್ಟ ಬಲ್ಲ ಅವ ಆ? ಜಾಗ್ರತೆ ಕೊಡಗ ಅವ ಚೂರು ಬೇಗ ಬಿದ್ದಾಡಿ ಆ? ಅವ. ಇನಿತಾಳು ಅಂದ್ ಇಂತ ಎಂಕ ಆರಂಜಿ ಪಾತಿರ್ದನ ಬಾರಿ ಸಮಾಧಾನ ಪಣೆ ಅಚ್ಚಿ ಬಂಗಾರ ಮತ್ತು ಎದುರು ಪಾಡೊಂದವು ತೋಡು వండుದು ಪೋಪುಂಡ ಇಜ್ಜಪ್ಪ ಅಟ್ಲೆ ಆತುಂಡು ಅಂದ ಅಂದ ಆ ಉಪ್ಪಡಿ ತುಕ ಯಾನಂತೆ ನನ್ನ ಬಾಕಿ ಪಾಡೊಂದು ಪೋಪ ತಾನೆ ದಿನದಲೆ ಕೊಡಿ ದಾನೆ ಮರೆ ಬೀಜ ಬೀಜ ಈರು ಎಂಕಲ ಇತ್ತದ ಪ್ರಕಾರ ಎತ್ತುವೆ ಬರ್ತುಗಳ ಕುಸಲ್ ಬಾತೆರ್ ಇತ್ತದ ಪ್ರಕಾರ ಮಂಡೆ ತಿಡುಲ್ಲ ವಿಷಯ ಮಂಡೆ ಬೈ ಮಂಡೆ ಅಂಡ ಮೂಲ ನಾಯಿ ಬುಚ್ಚೆಲ್ಲ ಕುರೆಪ್ಪಣ ಅಂಡ ಆತ ಪುಚ್ಚೆ ಪುಚ್ಚೆ ಸತು ಕೊರೆಪುನು ಎಂಚಿನ ಪಗ ನಿನ್ನ ಗೆಬ್ಬುಗು ದೀಪೆ ನಿನ್ನ ಮರ್ಲೆರ್ಲೆ ಕಾವತ್ತಾರೆ ಒಂಜಿ ನಕ್ಕುರು ಜಿಡೆ ಜರ್ಪಣ ಅಂಡ ಅಪಡ ಪಜ್ಜಿ ಮರಿ ಕೆಂಜ ಬೇಲೆ ನೀನು ಪ್ರಶ್ನೆ ಆಡ್ಕೊಡು ಬೊಕ ಬಿಡ್ರೆ ನಿನ್ನ ಪ್ರಶ್ನೆ ದಿಯುಡು ನಮಕ್ ಪ್ರಶ್ನೆ ದಿಯುಡು ಪ್ರಶ್ನೆ ದಿವರ ಎಂಜಿನ ಅಷ್ಟಮಂಗಲ ಉಂಡೆ ಮುಲು ಅತ್ತೆ ನಮ ನಮನ ಪ್ರಶ್ನೆ ಅಂತ ಆತ ಆಯ್ ಪಮ್ಮೆ ಮಾರ್ರೆ ಬಾಕಿಲ್ ಕಾಪ ಬಜ್ಜಿ ಮೇರೆಗೆ ಜಿಡೆ ಬರ್ತಾರೆ ಪಜ್ಜಿ ಮರಿ ಬಂದ ಅವು ಎಂಕಲ್ನ ಪ್ರಾಂತ್ಯದ ಭಾಷೆ ಎಂಬೇರೆ ನಕ್ಕುರು ಜಿಡೆ ಆ ನಕ್ಕುರು ಜಿಡೆ ಜರ್ಪಣ ಅಂದ್ಕೇನಿ ಗೊತ್ತಾಡತಿ ಇಂದೆ ಆಯ್ ಬಾಕಿಲ್ ಕಾಪಣೆ ಮಾರ್ರೆ ಪಮ್ಮಿ ಅಂದು ಆಯ್ ಎಂಕ್ಲೆಗ್ ಪನ್ಪುಣು ಮಾರ್ರೆ ನಿಕಲ್ ಬೆಂಡ್ರಾ ಪೂಜಾ ಕೋಡೆ ಬಾರಿ ಬರ್ತಿದೆ ಕೋಡೆ ಕೋಡೆ ಏಪಲ ಬಾತೇರ್ಬೆ ಅದ. ಮುರಾಣಿ ಒಂಜಿದಿನ ಎಂಕ ಏರ್ದನು ಯಾನ ದುಂಬೆ ಇಲ್ಲದ ಬೆಚ್ಚೊಡ್ಲಿತ್ತೆ ಆಯನ ಕೇಬಲ್ the ಕಂಡೆಗ್ ಒಂಜೇ ಪೆಟ್ಟು ಬುಡ್ಪೆ ಅಂದಿತ್ತೆ ಅಂದಪ್ಪ. ಬೊಕ್ಕ ಎಂಜಿನ ಗೊತ್ತನೆ ದನಿಕ್ಕಲು ಸರಿ ಇಜ್ಜೇರಿಯೇ ನಮ್ಮ ಬೇಲೆ ದಕ್ಲೇನ್ ಪಂಡದ ಪ್ರಯೋಜನಜ್ಜಿ ಉಡಿಯರೆ ತೀರಂದೆತ್ತಿ ಎಂಕಲ್ ಹಾ. ಆಯನ ಕೆಕ್ಕಲ್ದ ಉರ್ಕುಗು ಬೋಡಿತದ ಎಂಕಲ್ ಬುಡ್ನಿ ಅವು ಕೊಡಂಗಾಯ್ದ ಉರ್ಕು ಆಯನ ಆಯ್ ಮುಟ್ಟಿದೆ ಆಯ್ ಪೋಯಿಂದ್ರೆ ಕೊಡಂಗಾಯ್ತನ ಕಡಂಬುದ ಅವಲೆ ಕೈತಲ್ದ ಕಡಂಬುದ ನಿಕಲ್ದಾನೆ ಮೂಲು ಚಾಪೆ ವಚ್ಚುನೆ ಆ ದಾನೆ ಚಾಪೆ ವಚ್ಚುನು ಚಾಪ್ಯಾಗ ಎಂಕಲ್ನ ಖುಷಿ ಅಯ್ಯ ಏರ್ಕೇನ್ರೆ ಅಂಚವರ ದನಿಕುಲ್ ದೈತನ ಬರಿಯರಂಡಿ ಏರೇನು? ಇಂಚ ಪೋರು ಪೋದು ಹೋಗ್ತೀನಿ ಇನ್ನಿನ ಮಾಡುದು ಬೊಕ್ಕ ಆತನ ಆತ ಇನ್ನಿದಾನೆ ಈ ತಡ ಇನಿ ತಟದಾಳ ಜನ ಎಕಡೆ ಬತ್ತದಿತ್ತೆ ಐದು ಬುಕ್ಕ ಇತ್ತ ಪೋದು ಪಿರ ಬತ್ತದು ಕೂಡ ಪೋದ್ನುಲ್ಲೆ ನಿನ್ನ ಜಾಗೇಡಿ ಅನುಕೂಲ ಇಪ್ಪಣೆ ಈರು ಕುಲ್ನ ಈರ್ನ ತಪ್ಪ ತಾಯನ್ ಬರ್ಪೆ ಬತ್ತಿನಂಟ ಕುಲೋಲ್ನಿ ಏಯ್ ಇನ್ನು ಕೇಬಲ್ ದೇಶ ಬತ್ತಾರಂತಾರೆ ಕೇಬಲ್ ದಾ ಹುಲಿಯ ಬಂದ ಆನಂಜಿ ಆನಂಜಿ ಎಂಚಿನ ಮಾರೆ ಒಂಜಿ ಬಂಜಿ ತುಲೆ ಬಂಜಿ ಒಂಜಿ ಪೆರ್ಗುಡೆ ತುಲೆ. ಒಟ್ಟೆ ಕೂಡ ಒಂಜಿ ಮೂಲೊಂಜಿ ಒಟ್ಟೆ ನಾ ಮಾಡಿಜ್ಜವು ಅವು ಪುನಗ ಪರದಿ ಇತ್ತನ್ನ ಬೊಕ್ಕ ಜಾಗೆ ಒಟ್ಟೆ ತಾವುಲ ನಾನು ತೂತಿನೆಜ್ಜಿ ಈ ಸಮಯ ಆಯ್ತು ತೋಜಾಯಿನೆಟ್ಟು ಗೊತ್ತಾಯಿ ನಿಂಕ್ ಬೊಕ್ಕ ಈತನೆ ಟೈನಿ ಸಾರ್ನೆ ಹೇಳ್ತಿತ್ತು ಓಡೆ ತೂಪು ನನ್ನ ನಿಖಲು ಬುಕ್ಕೋರ್ಯನೇನು ತೂಪುನೇಟೆ ಆತನು ನಿಖಲೇನು ತೂವಲ್ನೆ ಸುರುಟು ಏ ಹೌದಲ್ಲ ಬಾತ ನಿಖಲ್ ನಿಖಲ್ ತಗೊಳ್ಳೆ ನೀನೆ ಅಂದ್ರೆ ನಿಖಲ್ ಎಣ್ಣ ಬಂಜಿ ಮಾಡ್ತಾರೆ ಇರ್ನ ಬಂಜಿ ಎಂಚಿನ ಎಣ್ಣ ಎಣ್ಣ ಬಂಜಿ ಎಣ್ಣ ಬಂಜಿ ಪಂಜ ಯಾನ್ ನಿನ್ನ ದುಮ್ಮು ಮೂಳು ಬೇಲೆ ಸೇರ್ತೆ ಗೊತ್ತುಂಡ ದುಂಬು ಬೇರೆ ಸೇರ್ನ ಬೊಕ್ಕ ತಾನೆ ದನಿ ಬತ್ತದ ಪುಗ್ಯಾಲ್ ಬೋಜು ಬೇರೆ ಬಾರಿ ಮಲ್ಲ ತಿಕ್ಕನ ದನಿಕುಲ್ನ ವಿಷಯ ಐತೆ ಬುಕ್ಕ ಯಾನ್ ಎನ್ನತೆ ಬೇನಂದಿದ್ದೆ ನಿಖಲ್ದೈತೆ ಕಾಡಂಬು ಇಷ್ಟ. ಸುರುಟು ಬೇಲ್ನೆ ಏನ್ ಬೇನ ಬೇನ್ಪುನ ನಿಖಲ್ ಮಲ್ಪುಂದೈತೆ ನಿನ್ನ ದನಿ ನಿನ್ನ ದನಿ ಬಾರಿ ಮಲ್ಲ ಜನನೇ ಓ ಕರ್ಜಂದೆ ಒಂದು ಮಲ್ಪೊಡ್ತೇನಡ ಎಲಗ್ಗ ಹೊಡ್ಚಿ ಗೊತ್ತಾಯ್ತಾ ಒಕ್ಕೆ ತುರ್ದು ನಮ್ಮ ಪುನಪಾಂಬಾಬೆ ಮಗ್ಗ ಓಲ್ ಅವಳು ನೀರೇ ಬರ್ಪುಜಿಗೆ ಅವಳೆ ಅವಳು ಒಕ್ಕೆ ತುರುಡು ಓಯ್ ಬಂಡೆ ಯಾನ್ ಕಾಪುನ ಜಾಗ ಮಾರೆ ನಿಖಲು ಅಂತಂದು ಬಾತೆ ಬೊಕ್ಕ ಉಲಾಯ್ ದನಿಟ ವಾತಾವರಣ ನೋಡ ಬಾಯ ಉಲಾಯ್ ದನಿಟ ತೊರ ತೂವನ್ ಬರ್ಕಾಂದ್ ಪೋ ಎಂಕ ಪಾತೆರ್ನಗೆ ಎಣ್ಣಂಚ ನಿಖಲ್ ಪೋಲೆ ನಿಖಲ್ ಬೇಲೆ ಈ ಬಾಯ ಮುಲ್ಪದಾಯ್ತೆ ಕುಲೊಂದು ಎಂಚಿನ ಅಂಟು ಎಂಕುಲ ಎಂಚಿನಲ್ಲ ಮಲ್ಪ ಈ ಏರ್ಗೆ ಬಾಯ ಹತ್ತಿ ನಿಖಲ್ ಈಗ ದನಿಗೊರ್ನ ಸಂಬಳ ಇಲ್ಲಡೆ ಎತ್ತುಂಡ ಎಂಕ್ಲೆಗ್ ಇಲ್ಲಡೆ ಎತ್ತಿಜಿಂದ ನೀನಲ್ಲೇ ತೋರ ಬರ್ಪ ಸಂಬಳ ಎತ್ತವರ ಬಾಯ ಇಂಚ ಮಲ್ತನ ಬೆಂದಿನ ನೀವು ಒರಿಯು ಜನ ನಿಖಲ್ನಾತ ಒರಿಯುಂಡ ಎಂಕ್ಲು ಏತು ಬೆನ್ಪಣ ಆತೇ ಖರ್ಚು ಮಲ್ಪುನು ಅಂದ? ಅರ್ಥಾಂಡ ನಿನ್ನ ಲೆಕ್ಕ ಅತ್ತೆ ಎಂಕ್ಲು ಅವ ಹಾಗೆ ಮೀಸೆ ಎಂಕ್ಲೆಗ್ ಒಂಜೇ ಇಲ್ಲಾಗ ಕೊನೆಯರಪ್ಪುನು ನಿನ್ನ ಲೆಕ್ಕ ಮುಜಿ ಮುಜಿ ಇಲ್ಲ ಕೊನೆಯರ ದಿಕ್ಕುಜಿ ಎಂಕ್ಲು ತಾಂಡಲ ಯಾನ್ ಆತ ನೀ ಹತ್ತಿದ ಬೆನ್ಪೆತೆ ಮೂಜಿಲ್ಲಡೆ ಎತ್ತುನಾತ್ ಹಾ. ಅತಿ ಈರ್ ಗಡಂಗಿಗೆ ವಾಡ್ನಿಗೆ ಅಂದ ಈಜಿ ಈಜಿ ಆಕಲಿ ಎಂಕ್ ವಿನಾಯಿತಿ ಮಾತ ಉಂಡಾಯ್ತು ವಿನಾಯ್ತನ್ ಪೆರಿಯರ್ನ ಸಿದ್ಧ ಮೇರಿನ ಗಡಂಗ ಅದು ಇರಗ್ ಮರ್ದು ಗಡಿ ಗಡಿ ಬೋಡ ಮರ್ದು ಮರ್ದು ನಿನ್ನ ಅಮ್ಮ ಆಗೋಣ ಪೋ ಅನೆ ಬರಗೆಟ್ನೆ ಸಯ್ಯಾಡು ಸಯ್ಯಾಡ್ದ ಆಲಜ್ಜಿ ಇಂದ ನಿಕ್ಕ ಆಪುಂಡ ಬಲ ಎನ್ನೊಟ್ಟುಗು ಯಾನ ಈರ್ನ ಕೈ ಬಿಡ್ಬೇನಾ ಆಪು ಜಿಂದಂಡ ಇತ್ತನೆ ಬೋಡು ಯಾನ ಇಂಬ್ಯಾಗಲ ದನಿಕ್ಕಲ ರಡ್ಡು ಜನಕ್ಕಲ ಈ ಸರ್ತಿ ಒಂಜಿ ಮರ್ದಾರೆ ಅರೆ ಪೋಗ ಇನಿ ಬಯ್ಯಗೆ ಯಾನೊಲ್ಲೆ ಯಾನ್ಲ ಉಳ್ಳೆ ಈರ್ನೊಟ್ಟುಗು ದಾಲ ಪೋಡಿ ಪೋಡಿಚೀರು ನಮ್ಮ ಏಪಲ ಆ ಕುರಂಟನ ಉನ್ಗವನ ಜಾಗೆ ಉಂಡ ಅಂದೆ ಅಲ್ಪ ದನಿ ನಮ್ಮ ಮಾತ ಬೇಲೆಡ್ದು ಬಿದಡ್ನ ಬರ್ತಗು ದನಿ ಬರ್ತದ ಅಲ್ಪ ಕುರಂಟು ಉನ್ಗವನ ಎಂಟು ಒಂದು ಉಪ್ಪು ಇರಂದು ಅಪ್ಪಗ ಪಿದ ಇದ ಬೀಗ ವಾಡು ಬೀಗ ಬಾರ್ದು ನಮ್ಮ ಆ ಬೀಗದ ತರ್ಕೋಲ್ ವತ್ತೊಂದು ಸೀದಾ ಇಲ್ಲಡೆ ಓಡು ಇಜ್ಜಿ ಅವು ತಿಕ್ಕೇರಲ್ಲಿ ನಮ್ಮ ನಿಂಗ ಐದು ಕೈನ ತರ್ಕೋಲ್ ತರ್ಕೋಲ್ ತಿಕ್ಕೇರವಲ್ಲಿ ತರ್ಕೋಲ್ ಈ ನಿಂಗ್ ದಯಬಣ್ಣ ಮನದಾನಿ ಎಂಕ ನೀನಂತ ತೋರ ಬರೋಡ ನಿಂಗ್ ಅವ ನಿಕ್ಕ ಬೊಕ್ಕ ಸೈಪಂಡ ಈ ಐಟೆ ಸೈಯೋ ತರ್ಕೋಲ್ ನಿಂಗುನ ಪತ್ತೊಂದು ನಮ್ಮ ತಪ್ಪಾದಿಕ ತಪ್ಪಾದಿದಾನಗ ದಾನೆ ಹಾಪುಂಡು ಒಂಜೇ ಕಲ್ಲು ರಡ್ಡು ಬರ್ಂದ ಹಾಪುಂಡು ದೈ ಮುಲ್ಪದ ತರ್ಕೋಲ್ ಪೂರ ಏರ್ನ ಕೈಟಿ ಪುಣಿ ಪಮ್ಮಣ ಕೈಟಿ ಪುಣಿ ಅಂದ ಅಪಗಂದ ಈ ಬೀಗ ಬಾರ್ದನ ಏರಿಂದ ಹಾಪುಂಡು ಪಮ್ಮೆ ಹಾಪುಂಡು ಉಲಾಯಿ ದನಿ ಬೆಚ್ಚೋಗು ಕರ್ಂಚಿದ ಸೈಪಿ ಈ ಮೇಟ್ ಪಮ್ಮೆ ಉಲಾಯಿ ಬೋಪಿ ಬೊಕ್ಕ ನಮನಿ ಏರಿಕೆ ಬೊಕ್ಕ ಈರು ನುಂಗ ಅವನು ಯಾನು ನುಂಗ ಇನ್ನೇನು ತಿನ್ಪುಣು ಯಾನ್ ಈತ ಮಲ್ತದಿ ಯಾನ್ ನುಂಗ ನಮ್ಮವೇ ಬೊಕ್ಕ ಎಂಚಿನ ಒಲ್ಲ ಮಲ್ಪುಲ್ ನಂಗೆ ಆಕಳು ಸೈಪೆ ರಜ್ಜರ ಪನ್ಪುನೆಡ್ಲ ಆಕಳಿಗೆ ಬಂಗ ದಾನೆ ಎಂದು ಗೊತ್ತಾವಡು ಇವರಿ ಯಾನೊರಿ ಆಯರಿ ನಾನೊರಿ ಬೇತನಿ ತಾಯಿ ಪಂದು ಬೇತಿನಿ ತಾಯಿ ಪಂದು ಒಂಜಿ ದೇವರದಾಯ್ತು ಮುರಾನಿಡ್ದು ಬೊಕ್ಕ ಒಂಜಿ ಆತ್ ಪೊರ್ಲುಡು ಒಂದುಂಡು ಒಂಜಿ ಸಮಾಧಾನ ಉಂಟು ಕಂಡಾಟ ಬೀಜ ವೈದ್ಯನಿ ಸರ್ತಿ ಕಂಡಾಟ ವೈದ್ಯನಿ ಅದು ಒಂದು ಮೂಜಟ್ಟಿ ಮಾಡ್ದಿರೋಳು ಉಣ್ಗೆರ ಅಂಡ ಐಟ್ ದಾದಾತ್ರ ಬಂಡ ಇತ್ತೆ ಬೇಲೆ ತಗಲು ಮಲ್ ಪೂಜೆ ದತ್ತೆ ಅಂದ್ರೆ ನಮ್ಮವರ ತೂಜಿಂದಂಡ ಎಲ್ಲ ದಾನೆಲ್ಲ ಹೆಚ್ಚು ಅಮ್ಮೆಂಡ ಸುರುಗು ಬರ್ಪುನೇರೆ ಒಲ್ಲೆಗೆ ನಂಕ್ ಬೊಕ ನಮ್ಮ ಇನ್ನು ಏಪಲ್ಲ ತೂವೊಂದಿತ್ತಲ ಬೇಲೆ ತಗಲೆಲ್ಲ ಒಂಜಿ ಪೋಟಿಗೆ ಪುಡು ದನಿಕ್ಲು ತೂವೊಂದುಲ್ಲೇರು ಉದಾಸೀನ ಮಲ್ಪುಜೀರು ಅಂಚ ಒರ ಐಟ್ ಅವು ಎಂಕ್ಲ ದಾದ ಬಂಡ ಒಂಜಿನೆ ದರ್ಜೆ ರಡ್ನೇ ದರ್ಜೆ ಮೂಜಿನೆ ದರ್ಜೆ ಅಂದುಂಡು ಅವೇನೊಂಜಿ ಎಂಕ್ ತೂಯಿಜಿನ ಸಮಾಧಾನ ಆಪುಜಿ ಅನ್ನೇ ತುಯ್ಯರು ಉಳ್ಳೇರು ಅಲ್ಲ ಯಾನೋರ ಕೈ ಬಾರ್ದು ತೂದವು ಎಂಕೊಂಜಿ ಸಮಾಧಾನ ಉಂಟು ಅಂಚ ಒಂಜಿನೆ ದರ್ಜೆ ತಾವು ಏ ತುಂಡು ಎಂಚಿನ ಉಂಡು ತೂದು ಬರೋಡಿ ಸರ್. ತೂದು ಪುತ್ತುಡು ತಲೆ ಪೊರ್ತಾಂಡು ಬಯ್ಯಾಂಡು ಮಾತಿರ್ಲ ಬೇಲೆ ದಾಖಲು ಮಾತಾ ಪೋಯೇದು ಉಂದು ಉಂದು ರಡ್ಡು ಮಾರಿಲು ತೋಜುಜ ಒಲ್ಪ ಉಳ್ಳನ ಪೋಪುನವು ತೋಜುಜ ಇಂಚಿನ ಬಜ್ಜಿ ದೆತ್ತು ನೇಪಾಳಂಚೇನೆ ಒಬ್ಬನಿ ನೇಪಾಳಂಚೇನೆ ಒಬ್ಬನಿ ಬರ್ಬಮ್ಮ ದಾಲಜ್ಜಿ ಬೆನ್ನುಡುಂಬೆ ಬೆನ್ನುಡು ಭವಿಷ್ಯ ಇಂಚನೆ ಎಂಕಲ್ ಒಟ್ಟುಗು ತಯಾರಾಂಡ ಭವಿಷ್ಯತ್ತುಗು ಒಂದು ಹೊನ್ನುಲ್ಲನ ಹೊನ್ನುಲ್ಲ ಲೆಕ್ಕ ತೋಜು ನಾವು ಅವು ಪುಗ್ಗೆ ಲಕ್ಕಾದನಿ ಹಿರೌರ್ದು ಬುಗ್ಗೆ ಅಂತ ಲಕ್ಕುನೆ ಅವು ಸೃಷ್ಟಿದ ಪ್ರಕ್ರಿಯೆ. ಖಾಲಿ ಸೃಷ್ಟಿದ ಅಂಚಾಪುಂಡತ ಸೃಷ್ಟಿಡತ್ತು ಅವು ಸೃಷ್ಟಿದ ಪ್ರಕ್ರಿಯೆ. ತುಲ ಆಮೆ ಇಟ್ಟು ತುಲ ಅಂಚ ಉಂಡ ತಿರ್ಗಲಾಗೆ ತಿರ್ಗಿ ದಾಲ ಪಾಪ ದೇವೇರ್ ದೇವೇರ್ ಹರಿ ಗೀರೇನು ಮತ್ತೆ ತುನಗ ಆಸೆ ಆಪುಜ ಆಸೆ ಆಪುಂಡು ಅವರ ಉಬ್ಬಿ ನೀರು ನಿಂಗೆ ಬೇನಂತ ಮಲ್ಲ ಅಗತ್ಯ ಅಂದು ತೋಜ್ಜಿ ಅಣ್ಣ ಅಂಚೆ ಎಂಕ ಈತೆ ಯಾವುಂದ ಹಕ್ಲೆ ಊರಾಯ್ತ ಅಗತ್ಯ ಉಂಡು ಅಂಚ ಅಂಚ ಆತನೆ ಏರಲಕ್ ತೊಂದರೆ ತೊಂದರೆ ಜೀವೊಬ್ಬರು ದೇವರು ಕೊಡ್ತೇನೆ ಗಾವೋ ಅಮ್ಮ ಎಂಕ್ ಲೆಕ್ಕ ಬೆಂದು ತಿನ್ನು ಮಗ ಕುಳ್ಳುದು ತಿನ್ಪುನತ್ತು ಏತು ಜನಕ್ಕೆ ಫೋನ ಬಣ್ಣಾಗ ನಮಸ್ಕಾರ ಹಾಕುವ ಏತು ಎಂಜಿನ ಎಂದು ಜೀವ ಎಲ್ಲಿ ಈಗ ನಮಸ್ಕಾರ ಹಾಕೊಂದೇ ಇಪ್ಪು ನಮ್ಮ ನಿನ್ನ ಜೀವಮಾನ ಇಂಚೆನೆ ಈಲ ಒಂಜಿ ದನಿಯ ಹೊಡ್ಚ ಹೊಡ್ಚ ಏಪ ಆಲೋಚನೆ ಅಲ್ಪ ಸರಿ ಮಂಡೆಗೆ ದೆತ್ತೋನು ಮಂಡೆಗೆ ದೆತ್ತೋನು ನಾವು ಗೊತ್ತಾಯ್ಜಿಂದ ಬಂಜಿ ಇದೆ. Nick Nick ಉಜ್ವಲವಾಯಿನ ಭವಿಷ್ಯ ಉಂಡು. ಉಜ್ವಲನ ಸುದ್ದಿ ಬೊಡ್ಚಿ ಬಲ. ಅಣ್ಣ ಖಾಲಿ ಉಳ್ಕುನು ನಂಬೊಡ್ಚಿ. ಅಣ್ಣ ಯಾನೆ ಯಾನೆ ದನಿಯಾದೆ ನಾಲ್ ಜನ ಪುಗಾರ್ತೆಗೆ ಎಂದು ಸೈಪು ನೆಡ್ದು ಒಂಜಿ ನೀಯತ್ತಿಡು ಬೆಂದದ್ದು ದಾಲದ್ಯಂಡ ಸೈತಿಲ್ನ ತೊಂದರೆ ಇಜ್ಜಿ ನಿಕ್ಲೆಕ ಮುರಿಯಗೆ ಎಂದು ಸೈತು ಜಿನ ಯಾವ ಅವ ಸೈಲ ಪಗ ಯಾನಾರ್ ಬುಜ್ಜಿ ಬಲ ಬೊಕ ಯಾನ್ ಇರ್ನಿಲ್ಲ ಅಡತ್ ನೀರೋಡೆ ಬಾರು ನಿನ್ನ ಜಬ್ಬು ದೀಪೆ ನಿನ್ನ ಇಲ್ಲಡೆ ಅನ್ಬೋಪೆ ಮಾರಿ ಆಯ್ ಪೆದಂಬೆ ಪೆಟ್ಟು ತಿನ್ ಪುಣ್ಯ ಪಾತೆರ್ರ ಮಾರೆ ಈರಣ್ಣತೆ ಇಲ್ಲಡೆ ಅಲ್ಲ ಇಲ್ಲಡೆ ಬಲವನ್ನ ನಿನ್ನ ಇಲ್ಲಡೆ ಬೋಪು ಜನ ಪೊರ್ತಾಯಿ ಜಾ ಪೋಯ್ ಇಂದು ಸಾಂಬಾರ್ ಪೂಜೆ ಅವ ಎನ್ನಾತೆ ಬೋಪೆ ಎನ್ನಾತಿಗೆ ಬೋಪೆ ಅಂಡ ಎಂಕಲೊಟ್ಟು ಬಲ ಪೊಣದಾಲ ಬಾಜೆಲ್ ಒಂಚೂರು ತೆತ್ತೋರ್ ಬೋರ್ಚಿ ಎಂಕ ಯಾನ್ ಬಾಜೆಲ್ ಬಾರ್ ಪೂಜಿ ನಿಕ್ಕುದಾಲ ಪಾಡ್ದು ಕೊರ್ವಾರು ಪಾಡ್ದು ನಿಕ್ ಮರಲ್ಲ ಈ ಎಂಕಲ್ ಪಾಡ್ದು ಕೊರ್ರ ಈ ಪರ್ರ ಈ ಸೈವನ ಈ ನಿಕ್ ಇಸಾ ನಿಕ್ಲು ಓಡೆ ಪಾಡ್ನು ನಿಕ್ಲೆಗೆ ಪಾಡಿಯರೆ ಯಾರು ಜಿ ಬೆಂದು ನಾವು ನಿಕ್ ಇಸಾ ಮರಲ್ವ ತೋಡು ಅರಣ್ಯಕ್ಕೆ ಇಸಾ ಮುಟ್ಟು ನಮ್ಗೆ ಪೆದಂಬೆ ಬಾತೇರ್ನತ ಅತ್ತಿ ಮಾತಿರ್ಲ ಬೋದನಿ ದನಿಕ್ಕುಲುಡಿ ವೈರು ಆರು ಓದಿ ಪೇರು ಮಾರಾಯ ಆರು ಓದಿ ಪೇರು ಇದ್ದಿದ್ದು ಯಾರು ಪೋನ ಗೆಂಡ ಪಾತಿರ ಯಾನೂರ ಉಲೈ ಮತ ಪೋದು ದಾನೆ ಎನ್ನ ನೊಪ್ಪುದ ನಿಲಿನ ಎಲ್ಲಲ್ದೆ ಬುರ್ಲಾಡು ಎನ್ನು ನಗ ಬದುಕುಗೊರ ಬತ್ತಾಗ ಕಣ್ಣ ಸೀಮೆಡು ಕಾತು ದುಣ್ಣ ಕಳೆಯನೇನ ಈ ಕಣ್ಣ ಸೀಮೆಡು ಕಾತು ದುಣ್ಣ ಕಳೆಯನೆಯಲ್ಲ ನಿಕ್ಕು ಎನ್ನಿನವು ಕೊರುವೆಗೆ ನಿಲಯ ಎನ್ನ ನೊಪ್ಪುದ ನಿಲನೆ ಎಲ್ಲಲ್ದೆ ಬುರ್ಲಾಡು ಅಯ್ಯೋ ಪಾತಿರಂದು ಪುಲಿ ಪಾತಿರಂದು ಪುಲಿ ಪಾತಿರಂದು ಪುಲಿ ಪಾತಿರಂದು ಪುಲಿ ಪಾತಿರ್ಲಿ ಪಾತಿರಂದು ಪುಲಿ ಪಾತಿರ್ಲಿ ಕಣ್ಣು ಮುಚ್ಚೊಡ್ಚಿ ಕಣ್ಣು ಮುಚ್ಚೊಡ್ಚಿ ಹೆಂಗ್ ಕೋಡಿಗೆ ಪಾತಿರಂದು ಪುಲಿ ಪಾತಿರಂದು ಪುಲಿ ನೀರ ಉಸುಲ್ ದಪ್ಪುನಲು ಗೊತ್ತಾಪುಜಿ ಇಲ್ಲಿ ಜೂವತಿ ಪಾತಿರಂದು ಪಾತಿರ್ಲಿ ಸಿಂಪಲ್ ಸಿಂಪ್ಲಿ ಸಿಂಪ್ಲಿ ಅಮ್ಮ ಅಬ್ಬ ಒಂಜಿ ಗಲ್ಕೆ ದಾನ ಮಾತಾಡ್ತಿದ್ಯಾ ತಾನೇ ಈರ ಅಲ್ಪ ಬೋದು ದಿಕ್ಕೆಲ್ದ ಹಾಕಿಲ್ದು ಬಿಡ್ತಾರೆ ಆಯ್ತು ಇದನ್ನು ಒರೋನಿ ಬೆಚ್ಚ ಒಂಜಿ ಬೇಟು ಪುಗೆ ಹಾಕ್ಲೆ ಕಾಡ್ಡು ಪಿದೈ ಬರೋನಿ ಅಡ್ಡ ಬಾಕಿಲು ಪೂರ ಪಾಡ್ ಓಲ್ಲ ಬಾಕಿಲೆ ತೋ ಬಾಕಿಲ್ ಬೀಗ ಆಡ್ದತ್ತಿ ನನ್ ಮುಖ ಬೀಗ ಒಂದು ಅರ್ಥನೆ ಉಳ ಹಿಡ್ದು ತೂದು ಕಂಡಿಡಿ ನಿಲ್ಕಿದು ಅಮ್ಮ ಓ ಒರ ಉಳಾಯಿ ಬೀಜದೊಂಡು ತುಯ್ಯಾರಲ್ಲು ಪೋತೆ ಮಾರೆ ಆತು ಬಕ್ಕ ಬಾಕಿಲು ಪಾಡ್ ನೀರು ಮಾರೆ ಇತ ಮಾತೆಲ್ಲ ಪೋಯರ ಮಾತೆಲ್ಲ ಪೋತೇರು ತನಿಕ್ಲೆ ಬೊಕ್ಕ ಈ ಪೋಪುಣೆ ಉಳೈದಾಯೆ ಬತ್ತ ನಿಕ್ಕೆ ಎಂಚ ಗೊತ್ತಾಂಡೆ ಅನ ಉಳುಳ್ಳೆ ಅಂದು ಒಬ್ಬ ದೇವ ಮೇಲೆ ಕೀಲವು ದಾಂತಿನ ನೀರಿನ ಗುಣ ಶೀಲನೆ ಬರಿ ಪಾಯಿನ ಈರು ದಾಯ ಅಲ್ಪ ಬೋದು ದಾನೆ ಬಾಕಿ ಐನ ಎಂಚಿನ ವಿಷಯ ಈರು ಈತು ಬರ್ತುಗು ಬೇಲೆದಕ್ಕಲು ಬೋಪುನ ಜಾಗ ಈರು ದಾಯ ಪೋಯಾರ ದಾನಿಕ್ಲೆ ಯಾಡರ ಬೀಜದ ಬೊಡ್ಡು ತೂತು ಬರ್ಕಂದು ಪೋಯ್ದು ಮಾರೆ ಏತ್ ಉಂಡು ನಾನು ಏತ್ ಕಳಪುಡು ಒಳಿಂದು ಆತು ಬೊಡ್ತು ಏರು ಎಂಚಿನ ಏರು ಬೀಗ ಬಾಡ್ದೇರು ದಾಯ್ತ ಆಂಡ್ ಕೊಂಜಿಲ ಗೊತ್ತುಂಜಿ ಈ ಬರ್ಪುಣ ಒಂತೆ ತಡ ಆಪುಡ ಯಾನೊಂಜಿ ಬೀಜದ ಬೊಡ್ಡುದಲೆಗ ಕರೆಂಚುದುವೆ ಮಾರೆ ದನಿಕ್ಲೆ ಯಾನ್ ಅಲ್ಪ ಪಡಿತಲ್ಪ ಕಾಪುನೈ ಅಂದೆ ಎಂಕ್ ಉಲೈ ಬರ್ ನಿಜವಾದಲ ಉಲೈ ಬರ್ಪುನ ಅಧಿಕಾರ ಎಂಕ್ ಇದ್ದಿ ಈ ಅಕೇರಿಗೆ ಅಲ್ಪ ಪಡಿತ ಬಾಕಿಲು ಬಾರ್ದು ಪೋಪುಂಡು ಯಾನ್ ಆಂಡಲ ಇಡಿ ದಯ ಬತ್ತೆ ಗೊತ್ತುಂಡೆ ಕೇರು ಬಡ್ಡೇರಿ ತುಲೆ ನಮ್ಮ ಮಸ್ತು ಜನಕ್ಕು ಬೇಲೆ ಕೊರ್ಪುನಂಚಿನ ಜಾಗ ಉಂದು ಈರು ದನಿಕುಲು ಈರು ಏತು ಜನನು ಬೆನ್ಪೌನಾರ ಅಂಡಲ ಈರೆಗೆ ಯಾನ್ ಬೆನ್ಪೌನಾಯ ಬನ್ಪುನಂಚಿನ ಒಂಜಿ ಅಹಂಕಾರ ಆವಾಡು ಅಂಚಿನ ಒಂಜಿ ಮಲ್ಲತ್ತಿಗೆ ಈರ್ಡೆ ನಿನ್ನಿಮುಟ್ಟ ತೂತುಜಿ ದನಿಕುಲೆ ಈರ್ನ ಕೈತ ತಿರ್ತು ಸಂಬಳಗು ತೊನ್ನ ಪ್ರತಿಯೊರಿಲ ಅಲ್ಪ ಬರ್ಪುನ ಏನನ್ನ ಅಕಲ್ನ ಬೇಲೆ ದಾಡ್ದು ಕಡೆ ನಾಡ್ದು ಕಡೆ ಮಲ್ತದ್ದು ತೂವೊಂದಿತ್ತೇರು ಆಂಡೆ ಆಂಡಲ ದನಿಯಾದ ಈರು ಪ್ರತಿದಿನಲ ಬೊಲ್ಪುಗು ಬಣ್ಣಗಳ ಬೈಯಾಡು ಪೋನಗಳ ಎಂಕೊಂಜಿ ನಮಸ್ಕಾರ ಮಲ್ತದ್ದು ಎಂಚೊಲ್ಲ ಮಾರಾಯ the ಮಂಜಿಗದಾಲ ತಿಂದನಂದು ಕೇಂದು ಪೋಂದಿತ್ತಾರೆ ಆಂಡೆ ಯಾನು ದನಿಕುಲೆ ಈರು ಕೊರ್ಪುನ ಸಂಬಳೊಡ್ದಿಚ್ಚ ಈರು ಪಾತಿರ ನಾ ಪಾತಿರನು ಕೇನೇರು ನಾನು ಬೊಲ್ಪುಗು ಬೇಗ ವತ್ತು ಆಂಡೆ ದನಿಯಾದ ಈರಂಡಂಜಿ ಆತು ಪ್ರೀತಿಡು ಪಾತಿರೊಂದಿತ್ತಾರತೆ ಅಂಚಾದು ಇನ್ನಿಲ್ಲ ಅಂಚೆ ನೀರು ಬೊಲ್ಪುಗು ಇಂಚು ಬರ್ಪುನ ತೂತೆ ಪಾತಿರ್ದು ಈರು ಮಾತೆರು ಪೋಂಡಲ ಪಿರ ಪೋಪುನವು ಎಂಕ್ ತೂ ಇನ್ನೆಜ್ಜತೆ ಅಪ್ಪಗೆ ಎಂಕ್ ದಾದನೊಂಜಿ ಅನುಮಾನ ಆಡ್ದನಿಕ್ಲೆ ಪೋಡಿಗೆ ನಂಚೆ ಈರು ಒಲ್ಲ ನೆಟ್ಟೆ ಒಲ್ಲ ದಾಲೊಂಜಿ ಮಿನಿ ಆಪತ್ತಾತನೊಂದು ನಾಡೊಂದು ಮಣ್ಣಗ ಈರು ಮುಲ್ಪ ತಿಕ್ಕದು ಬುರಿದಿತ್ತಾರೆ ಅಂಚಾದ ಯಾನು ಬುಡ್ಪಾಯ ದನಿಕ್ಲೆ ಈರನ್ ಈರು ಎಂಚೊಂಡು ಆರೋಗ್ಯ ಮಾತ ಐತೆ ಎಂಚ ಉಂಡು ದನಿಕ್ಲೆ ದಾನೆ ಒರತ್ತ ಮಟ್ಟಿಗೆ ಬದುಕೇ ಬಂದ್ಬಿಡು ಸಂತೋಷ ಉಂಡು ಐಡ್ದಲ ಹೆಚ್ಚಾದ ನಿನ್ನ ಪಾತೆರ ಕೆಂಡದು ಖುಷಿಯಾಡ್ ಪಮ್ಮು ಜೀವನಡು ನಮ್ಮ ಬುಕ್ಕೋರಿಗೆ ಆಸ್ತಿ ಕೊರ್ಪ ಪಣವು ಕೊರ್ಪ ಅತನ ಆಯಾಗ ಉಪಕಾರ ಮಲ್ಪ ಅಂತ ಪನ್ಪುನಿರ್ತ್ಲ ಒರಿಯಡ ನಮ್ಮ ಎಡ್ಡೆಪ್ಪುಡಿತ್ತೊಂಡ ನಂಗೆ ಅವು ಏತ್ ಲಾಭ ಆಪುಣು ಎಂಕ್ ಇನ್ನಿ ಒಂಜಿ ಪಾಠ ದಯ ಬಣಿಗೆ ಯಾನಿತ್ತೆ ಕಾಂಡೆ ಮುಳೈ ಬಣ್ಣಗಲ ಬೈಯಾಗ ಪಿದೈ ಪೋಣಗಲ ನಿನ್ನಡ ಒಂಜಿ ಎಡ್ಡೆಪ್ಪುಡು ರಡ್ಡು ಪಾತೆರ ಪಾತ್ರ ಇಂತೆ ಈ ಅವಿನ ನೆನೆಪುಡು ದಿವೊಂದಿತ್ತ ಅಂಚಾದ ನಿಕ್ಕೆನ್ನ ನೆನಪಿತ್ತನೆ ದನಿಕ್ಲು ಬೈಯಾಗ ಪಾತೆರ್ದು ಜೇರ್ದಾನೆ ಪೋಣಗ ಏಪಲ ಪಾತೆರ್ ಪೇರತ್ತ ಅಂಚಾತಿ ಈ ಉಳೈ ಬತ್ತದುಲ ಅಪಗ ದೆಟ್ಟು ನಮ ತೆರಿಯೋಣ ದಾದ ನರಮ್ಮನಿ ಏಪಲ ಬುಕ್ಕೊಂಜಿ ನರಮ್ಮನೆಡ ವ್ಯವಹಾರನೇ ಎಡ್ಡೆ ಮಲ್ಪೊಡ್ದಿಂಜಿ ಅತನ ಒಂಜಿ ಪಣವು ಕೊಡ್ದೇ ಎಡ್ಡೆ ಮಲ್ತೊಡ್ದಿಂಜಿ ಒರಿಯಡ ನಮ್ಮ ಎಡ್ಡೆಪ್ಪುಡು ಪಾತೆರ್ದು ಖಾಲಿ ನಂಗೊಂಜಿ ಆಯ್ತ ಒಂಜಿ ತೆಲಿಕೆ ಬೊಕ್ಕೊಂಜಿ ಎಂಚೊಲ್ಲನ್ನ ಎಂಚ ಉಳ್ಳಾರು ತಿಂದರ ಉಂಡರ ಪರಿಯರ ಈತ್ ಕ್ಷೇಮ ಸಮಾಚಾರ ತೂಂಡಲ ಯಾವುಂಡು ಅಪಗ ನಮ್ಮ ಎಡ್ಡೆ ಮನಸ್ಸಿನ ಕೇಣುಂದಿತ್ತಡ ಆ ವ್ಯಕ್ತಿಗೆ ನಮ್ಮ ನೆನಪು ಏಪಲ ಇಪ್ಪುಡು ಪನ್ಪಿನ ಒಂಜಿ ದಾನ ಧರ್ಮ ಮಲ್ತು ನಾನು ಪುಣ್ಯೊಡ್ದು ಹೆಚ್ಚ ನಮ್ಮೂರಿಡ ಪೊರ್ಲುಡು ರಡ್ಡು ಪಾತೆರ್ನ ಆ ಪುಣ್ಯಲ ನಮ್ಮನ್ನು ಕೆಲವು ಸರ್ತಿ ಕಾಪುಣು ಅನ್ಪುನವು ಇತ್ತೆ ಗೊತ್ತಾಂಡತಿ ಖಂಡಿತ ನನ್ನೊಂಜಿ ದಾದೆ ಗೊತ್ತ ನಮ್ಮ ಅಲ್ಪ ಅಲ್ಪ ಕೇನುವ ಅಲ್ಪ ಅಲ್ಪ ಓದುವ ಕೆಲವು ದಿಕ್ಕಡು ಕೆಲವು ಜನ ಕೋನೆಡಿ ಜೆತ್ತಿನಲ್ಪನೆ ಒಂಜು ವಾರ ಕರಿದು ಮಾತ ಕೆಲವು ಜನ ಪುನಃ ತಿಕ್ಕೊಂಡು ಪುನಃ ಆಡಿಗೆ ಕುರಿದು ನಾದನಗ ಬರಿತಾಗ ಗೊತ್ತಾಪುನಿ ಎಂಚ ಗೊತ್ತುಂಡೆ ಬರಿತ ಇಲ್ಲಲ್ದಕ್ಕಡ ಪಾತೇರ್ನಂಚಿನ ತಾಳ್ಮೆ ಇತ್ತೆ ದಕ್ಲೆಗಿದ್ದಿ ಇತ್ತೆ ಮುಟ್ಟ ಮುಟ್ಟ ಇಲ್ಲುತ್ತನಲ್ಲ ಆಪೇದ ಇಲ್ಲ ಅಲ್ಲಿ ಏರುಳ್ಳೆ ದಾದ ಮಲ್ತೊಂದುಲ್ಲೆ ಎಂದೋರಿ ಪಾತೇರ್ ಜೇರು ನನ್ನ ಅಂಡಲ್ಲ ಈಪೆದೆಲ್ಲದೆ ಆಪೆದಿಲ್ಲದೆ ಎಡನ ಒರಿಯಡ ತಿಕ್ಕನಾಯ ಒಟ್ಟು ಕುತ್ತನ ನನ್ನೊರಿಯಡನ ಪಾತೇರೊಂದೇ ಇತ್ತುಂದಾಂಡ ಕೆಲವು ಆಪತ್ಕಾಲೊಡನ್ನ ಅಕ್ಕಲು ನಮ್ಮನ್ನು ಕಾಪೇರ್ನ ಅನ್ಪುನಂಜಿ ನಂಗೆ ಗೊತ್ತಾಂಡತೆ ಒಂಜಂಚ ಬೊಕ್ಕ ನಮ್ಮ ನಮ್ಮ ಸುತ್ತಮುತ್ತ ಇತ್ನಗಲ್ತ ನಮ್ಮ ಎಡ್ಡೆಪ್ಪುಡು ಪಾತರೊಂದಿತ್ತನ ಲಾಭದಾದ ಅವನಿಗೆ ಒಂಜಿ ದಿನ ನಮ್ಮ ಹುಷಾರಿದ್ದಂದ ಜೆತ್ತಲ್ಲ ಆಗ ಒಂಜಿ ನೆನಪಾಪುಂಡು ಏಪಲ ಎರಡು ಪಾತ್ರ ತಿನ್ನಿದಾನೆ ಪಾತೆರ್ಜಿ ಓಡೆ ಬೋತಿಂದ ನಾಡೊಂದರ್ಪಿ ಈತ ಬತ್ತಲೆಕ ಒಂಜಂಚ ಬೊಕ್ಕ ರಡ್ನೆ ಬೇಲೆದಾಗಲೆಲ್ಲ ದನಿನಲ ಸಂಬಂಧ ಎಂಚ ಬೋಡು ಗೊತ್ತುಡ ಏಪಲ ಅಮ್ಮೆ ಜೋಕುಲು ಇತ್ತಲೇಕ ಅಮ್ಮೆ ಜೋಕುಲು ತಪ್ಪು ಮಾಡ್ಕೊಂಡ ನೇರೋಡು ತಪ್ಪತ್ತವು ಅಂಚಂದ ಆತೇ ಜೋಕುಲಿನ ಮೋಕೆ ಆಲ್ಬುಜಿನ ಅಂಚಾದ ದನಿ ಬೇಲೆದಾಗಲೇ ನೆರ್ಪುಣ ಮಾತ್ರ ಆತೇ ಮೋಕಿಡ್ಲ ತೂಂಡ ಬೇಲೆದಾಗಲೆಟ್ಲ ನಿನ್ನಲೆ ಕೊಂದ ಎಡ್ಡೆಂದು ನಕಲು ಉಳ್ಳೇರ್ದು ಗೊತ್ತಾಪುಂಡು ಇತಂದು ಏರು ಮಲ್ತೇರು ಇಂಚಿನ ಮಲ್ತೇರು ನಾಡುದು ಅಗಲೇನ್ ದೆತ್ತು ದಕ್ಕದು ಬಾಕಿದಾಗಲೇ ನಮ್ಗೆ ನಿನ್ನಲೆ ಕೊಂದ ನಾಲ್ ಜನ ಇತ್ತನೆ ಯಾವುಂಬ್ಯ ಈ ಲೆಕ್ಕೊಡಿ ಯಾನ್ ಅಲ್ಪೊಂಜಿ ದೈವ ದೇವರಿಗೆ ಎಣ್ಣೊಂದೆ ಯಾನೊಂಜಿ ಎನ್ನ ಪಾಲುಗು ಏ ದೈವ ದೇವರು ಬತ್ಲೆಗ ಬತ್ತದ ಅಲ್ಲ ನಮ್ಮ ಎಣ್ಣಿನ ಒಂಜಿ ಉಂಡತ್ತ ಐನೊಂಜಿ ಸಂದಾಯ್ತ ಮಲ್ತದು ತಾನೊಂದು ಬಗೆದರೆ ದೈವ ಬೇರೊಂದು ಬಗೆಯುವುದು ಅನ್ಪಲೆ ಕಾಯ್ದನ್ನ ಅತ್ತಮ್ಮ ಯಾನೊಂಜಿ ಸಾವುದ ಒಣಸಾಲ ಉಣ್ಯರ ತಿಕ್ಕೊಂದು ಎಣ್ಣಿದ್ದೀನಿ ಯಾನು ದನಿ ಯಾನ್ಲ ಸೈಯೋಡು ದನಿ ಸೈಯೋಡು ಮಲ್ತನತ್ತು ಆಂಡಲ ಒಂಜಿ ಬಾಕಿಲ್ ಬಾರ್ದು ಬತ್ತನ ಮರೆ ಆಯ್ ಒಂಜಿ ಆತ್ತು ಬೇಗ ಪೋಡು. ಆ ಜನ ಸಯ್ಯರೆ ಆತು ಬಂಗ ಬರೋಡುಂದಿಜ್ಜಿ ರಡ್ಡು ದಿನ ನಲ್ಲಿದ ನೀರಿನ ಅಡಿಗೆ ಉಂತಾನ ಅಂದ ನೀ ಬಾಯಿಗೆ ನೀರಿಜ್ಜಂದೆ ಸೈ ಪೂಜಾಜ ಆಯ್ ಮಾರೆ ನಮ್ಮ ದನಿಕುಲತ ಮಾರೆ ಯಾನ್ ಇಲಿ ಬಿಟ್ಟವರು ಬಿಟ್ಟು ಕೈ ಮಲ್ತೀನಿ ನೆರ್ದಿಪ್ಪು ದನಿಕ್ಲೆ ಯಾನ್ ಉಲಾಯಿ ಪಂಡ ಪಿತೆಗನ ಪರ ಇದೆ ಯಾನ್ ಬಿಡ್ಬಾರ್ದು. ಬಾಕಿಲ್ದ ಕಾಪನೆ ಐದು ಕಡೆ ನಿನಗೆ ಸಂಘ ಉಂಡು ಕೊಡವನ್ಪ ಸಂಕ ನಿನ್ನ ಸಂಕ ಬರಡ್ತು ಇಂಬೆ ತಾಯ ಪನ್ಪುನು ಪಜಿಮಾರಿಕ್ ಬೇಜಾರಾಗಿ ಈರಿನ ಪಜಿಮಾರಿ ಬಂಡ ರಾಜನ ಪನ್ನಿಯರ ಪಂತನಿ ಅಂತ ಕುಡ ಕಡಬದ ಏನಲ್ಪ ಏರಿಯ ಕಡಬ ಕಡಬ ಕುಂಬ್ರಡ್ ಕೌಂಪೆ ಮಗ್ಗ ಬೊಕ್ಕ ಬೊಕ್ಕ ಬೊಕ್ಕದ ಎಡ್ದು ಒನ್ ಬೇ ಒಂಜಿ ರಡ್ಡು ಪಾತೆರ ಪಾತೆರ ಎಂಕ ಅವಕಾಶ ಕೊರಡು ಬಗಲ್ ತಡಿಕಲೆ ಬೇರೆ ದಕ್ಕುಣ್ಣೆ ರಡ್ಡು ಪಾತೆರ ಎನ್ನೆ ಲೈಟ್ ಸೇರ ತಡಿಕಲೆ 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 ಈರ್ ದನಿ ದನಿಕುಲೆ ಪಾತೆರ ಪಡ್ರಿ ತಡಿಕಲೆ ಯಾಡು ಬಲ್ತರ ಬೇಲೆ ಚಲ್ಲಾದಿಪ್ಪು ಚಲ್ಲಿ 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 ನಿನ್ನ ಅಮ್ಮಿ ಯಾನ್ ಮಲ್ತರ ಬೇಲೆ ಡಲ್ಲಾದಿಪ್ಪು ಚಲ್ಲಾದಿಪ್ಪು ಚಲ್ಲ ಚಲ್ಲ ದನಿಕಲೆ ಒಂಜಿ ಪಾತೆರ ಪನ್ಪೆ ದನಿಕಲೆ ಯಾನ್ ಈರ್ ಸಯ್ಯೋಡು ಬಂಡದು ಮಲ್ತರ ಅತ್ತು ಈರ್ ಕೊಟ್ಟಾಯಿ ಕಟ್ಟೋಡು ಇಂಬಿಯಾಗ ನಾನೊಂಜಿ ರಡ್ಡು ಪಾಡ್ಲೆ ಯಾನ್ ಯಾನ್ ಇರೆಗೊಂಜಿ ಬುದ್ಧಿ ಕಲ್ಪಾವುಡು ಪನ್ಪಿನ ಕಾರಣಕ್ಕೂ ಮಾತ್ರ ಬಾಕಿಲ್ ಪಾಡ್ದ ದಾದ ಬುದ್ಧಿ ಸಂಬಳ ಕೊರ್ಪುನ ಕಡೆಗೆ ಒಂಜಿ ಗೌರವ ಉಂಡ ಯಾನ್ ಯಥಾರ್ಥ ನಿಕ್ ದಾದ ಒಂಜಿ ರೀ ಕಮ್ಮಿ ಆತನ ಇಜ್ಜಿ ಕುಡೆ ಎಂಕ್ ಜೋಕ್ಲೆಗ್ ಐಕೌಂಟ್ ನಿಕ್ಕೌಂಟ್ ಸಾಲದ ತೊನಾಲ ಕೊಡ್ತಾನ ಗುವೇಲ್ದ ಗುವೇಲ್ ತಿಪ್ಪೆರಂದು ಕೊಡ್ತ ಎಸ್ ಸರ್ತಿ ಗುವೇಲ್ದ ಕಲ್ಲು ಜಾರಿನ ಬಂಡದ ಕಾಸು ಕೊನೆ ಸುಮಾರು ಸರ್ತಿ ಕೊಡುತ್ತೆ ಬೊಕ್ಕ ಅಂಡ ನಿಕ್ಕ ಮರಿಯಲಡು ಗುವೇಲ್ದ ಕಲ್ಲು ಜಾರಿ ಉನ್ನತ ಕೈಟ್ ಕಾಸು ಬರ್ಸ ಬರ್ಪುಡ ಬರಿಯಲಡತ್ತಿ ಅಯ್ಯೋ ದಲಿಕಲೆ ಸತ್ಯ ಪನ್ಪೆ ಯಾನ್ ಮನಸ್ಸು ಸುಳ್ಳೆ ಬಂಡ ಅಂಚತ್ತು ಯಾನ್ ಮನಸ್ಸಡ್ಲ ಈರೇನ್ ಕೆರಡು ಪನ್ಪುನ ಉದ್ದೇಶ ಬಾಕಿಲ್ ಪಾಡ್ದರತ್ತು ಎಂಕಲ್ನ ಬಂಗದಾನಂದ್ ಇರೇಗಳ ಗೊತ್ತಾವಡು ಪಂಡದ ಬಾಕಿಲ್ ಪಾಡ್ದರ ಆಂಡ ಐಟ್ ಈತ ಮಲ್ಲ ಆಪತ್ತಾಪುಡು ಎಂಕ್ಲೆ ಗೊತ್ತಿಜ್ಜಾದು ಈರ್ ಬೋಡ್ದಾಂಡ ಬೇಲೆಡ್ದು ಎಂಕ್ಲೇನ್ ಬುಡ್ಲೆ ಆಂಡ ಏರೆಗಳ ವಿಷಯ ತೆರಿಪಾದ ಎಂಕ್ಲೇನ್ ಉಲಾಯಿ ಕುಲ್ಲ ಒಡ್ಚಿ ಒಂಜಿ ವೇಳೆ ಯಾಡು ಉಲಾಯಿ ಕುಲ್ಲಿ ಅಂದಾಂಡ ಎನ್ನ ಜೋಕುಲು ಪೊಪ್ಪ ಪೊಪ್ಪ ಅಂದು ಏರಿಲ್ಲ ಎಪ್ಪುಡ ಅಂತ ಅದು ಒಂಜಿ ಈ ಸರ್ತಿ ಒಂಜಿ ಮ್ಯಾಪ್ ಕೊರ್ಲೆ ಮ್ಯಾಪ್ ಕೊರುಡಿಗೆ ಮಾಪ್ ಮಾಪ್ ಪಮ್ಮು ಪಮ್ಮು ಪಪ್ಪ ಪಪ್ಪ ಜೋಕ್ಲೆಲ್ಲ ಅಂಚತ್ತು ಯಾನು ನಿಕ್ಕಿ ಏತೆ ನೆರ್ದಿಪ್ಪು ಅಂಡ ಎನ್ನ ಉಳಾಯಿ ಅಂತರಂಗೋಡು ನಿನ್ನ ಬಗ್ಗೆ ಏತು ಮೋಕೆ ವಾತರಂಗೋಡು ಅಂತರಂಗುಡು ಮೋಕೆಂಡು ನಮ್ಮ ಒಂಜೇ ಜಾಗೆಡ್ ಬೆನ್ಪುಡಕುಲು ಎಂಕ್ಲೆನ್ ಬೇಲೆಡ್ದು ಬುಡಿಯಾರ್ದು ಅಂಡ ಎಂಕಲ್ನ ಜೋ ಬುಡೆದ್ದಿ ಜೋಕುಲ್ಲ ಧರ್ಮಗು ಸಾದಿಡು ಬುರುಡಾಪುಡು ಅಂಚಿನ ಒಂಜಿ ಮಲ್ಲ ಬೇಲೆ ಮಲ್ತದ ಈರ್ ಪಾಪತ್ತು ಕಟ್ಟಡಿ ದಡಿಕ್ಲೆ ಎಂಕ್ಲೆಗೆ ಮಾಪು ಕೊರ್ಲೆ ಇತ್ತೆ ಎನ್ನನ ಬದುಕೈನೆ ಒಂಜಿ ಮಟ್ಟಡಿ ಈದ್ ಬಂಡಲ ತಪ್ಪತ್ತು ಯಾನು ಮುಕ್ಲೆ ದಾದ ಮಲ್ಪೊಡು ಇವನ್ ದನಿಕ್ಲೆ ಅಮ್ಮ ಏಳು ಏಳು ನನ್ನ ಬಗ್ಗೆ ಏಳು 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 ಮಾರೆ ಇದೇ ಆ ಜನ ಓಟೆ ಕೈ ದನಿಕ್ಲೆ ಒಂಜಿ ಆಂಡ್ ಈ ಸರ್ತಿ ಮಾತ್ರ ಆನ್ ಆನ್ ಮಾರೆ ಆನ್ ಆಂಡ್ ಎಂಕಲು ತಪ್ಪ ಮಲ್ತು ಬೋರ್ಡ್ ಮಲ್ತಿನತ್ತು ಎಂಕ್ಲೆಗೆ ಏರ ಮಾಟ ಮಲ್ತದೆ ಮಾಟ ನಿಕ್ಕ ನಿನ್ನ ಅಮ್ಮೆ ಮಾಟ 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 ಅಂತಾನೆ ಈ ಸೈಪು ಜನ ಮಾರೆ ಈ ಬುಕೋರಿ ಉಪದ್ರವರು ನಿಕ್ಕ ಮಾಟ ಮಲ್ತೆಂದಂಡ ಆಯ್ ಪೋಯೆ ಎಂದು ಲೆಕ್ಕ ಮಾಟ ಮಲ್ಪುನೆ ನೀನನ್ನು ಕೆರಿಯರೆ ಈ ಬುಕೋರಿಯಾಗ ಉಪದ್ರ ಉಪದ್ರ ಮಾಟ ಅಲ್ಪೆ ಮಾಟ ಅಲ್ಪನತ್ತು ನಿಕ್ಕನನ್ನು ತೋಟ ದಿಯೋಡುಲ್ಲ ಕಾಲ ದೋಷನ ಕರ್ಮದ ಫಲನ ಪನ್ಪಿಲೆಕ್ಕ ದಾದನ ಎಂಕಲ್ನ ಮಂಡೆಡ್ ಒಂಜಿ ಆಲ್ ಬುದ್ಧಿ ಬತ್ತರ್ನ ಒಂಜಿ ಮಾಪು ಕರ್ಲೆ ಈರು ಅಕ್ಲೆಗೆ ದಾಲ ಉಪದ್ರ ಅಂತಾನೆ ಈರು ಅಕ್ಲೆ ಕಡೆ ಪೂಜಾರಿ ದನಿತ ಈ ರೀತಿ ಅಂಚಿನ ಮತ್ತೆ ದಾಂಟದ ಈರು ಈ ಜಾಗಕ್ಕೆ ನಾಲ್ ಜನ ಬೆನ್ಪೌಂಡ್ ಜಾಗಕ್ಕೆ ಎತ್ತದ ಅಕ್ಲೇನು ಒಂಜಿ ಐಕ್ ಅಕ್ಲನ ದುಂಬುದ ಬೆಲೆ ಬೊಡ್ಚಿ ಈರೇನ್ ಈರೇನು ಅಲ್ಪ ಕರಿಂಚಾಯರ ಬಡಿ ಇರುತ್ತೆ ಅಲ್ಪ ಒಂದು ರಡ್ಲ ನನ್ನ ಬೀಜದ ಬೊಡ್ಚಿ ಮಾರೆ ಬೀಜದೊಟ್ಟೆ ಕರಿಂಚಾಯರು ಅಂತ ಬೊಡ್ಚಿ ಮಾರೆ ನಮ್ಮ ನನ್ನದಲ್ಲೊಂದು ಕಪ್ಪ ದಿಲ್ಲೆ ಕೊಡ್ದೆಚ್ಚ ಎನ್ನ ಬುಡಿದ್ದಿ ಪನ್ಪೋಲು ಈರ್ ಬೊಲ್ದು ಈರ್ ಆಯ್ನಾತ್ ದೊಂಬು ತಿರ್ಗೊಡ್ಚಿ ಇದು ಪನ್ಪೋಲು ಎನ್ನ ನಿಕ್ಕಲು ತೂತ ಬಾಕಿಲ್ದು ಮಾಡಿ ಎನ್ನ ಚೋಳಿ ಕಪ್ಪ ವದ್ದ ಈರ್ನ ಬುಡೆದ್ದಿ ಪನ್ಪುನವು ಈರ್ ದೊಂಬುಗು ಬೋಡ್ಚಿ ನತ್ತು ಈರ್ ಎನ್ನ ದುಂಬುಡ್ದು ಬೋಡ್ಚಿ ಪನ್ಪುನು ಹೌದೇ ಅವು ಯಾರು ತೋಜು ಜೇರತ್ತ ಈರ್ನ ಮಲ್ಲ ಜುವತ ಸೈಂದವಲೆಕ ಅಂಚ ಬೇಲೆ ನಿಕ್ಲೆನ್ ಇಂಡಿಯ ಬಂಡಿಲ್ಲತ್ತು ನಿಕ್ಲು ಬಂಡರ್ಲತ್ತು ನಿಕ್ಲನ ಬುಡೆದ್ದಿ ಜೋಕುಲ ಮೋನೆ ತೂತು ನಿಕ್ಲೆ ಬೇಲಂಡು ಆಂಡ ದುಂಬುದ ಬೇಲತ್ತು ನಿಕ್ಲು ಆ ಸಮಯಕ್ಕೆ ಸರಿಯಾದ ಬತ್ತದ ಸಮಯ ಸರಿಯಾದ ಪೋಪುಣ ಅಲ್ಪ ಉಂಟದ ಬೀಜದ ಉಂಟದ ಅಲ್ಪ ಉಡ್ಗಾವಣ ಅಲ್ಪ ಅಲ್ಪ ಸಮಯ ನೆಚ್ಚ ಬೋಡ ಈ ಜನನು ಕಾಪ್ಯಾರು ಅಂತ ಎದುರು ಪೊಗ್ಗುನಲ್ಪ ದಯವಂಡ ಮಾತಾಡುದು ದುಂಬು ಬರಡು ಮಾತಾಡುದು ಬುಕ್ಕ ಪೋಡು ಸುರುಕು ನಮ್ಮೆಟ್ಟು ಸಮಯ ತಪ್ಪುನ ನರಮನಿಯ ಜನ ಕಾಪು ನಿನ್ನ ನಾಲಾಯಿಗೆ ಬೆತ್ತ ಮುಟ್ಟು ಅಲ್ಲ ದುಂಬು ಸರಿ ಇತ್ತೆ ಹಾಗೆಂತೊಟ್ಟು ಸೇರ್ದ ಆಲಾಯ್ದಪ್ಪ ಯಾನ್ ಆಲಾಯಿನಕ್ಲೊಟ್ಟಿಗೆ ಸೇರ್ದಪ್ಪ ಯಾನ್ ಇಂಚೆ ಓಲಾವು ಪಲ್ಯಕ ಮರ್ಯಾದೆ ಡಿಪ್ಪು ಅಂದ್ರೆ ಇಪ್ಪುಲಿ ಇದೆ ಪಮ್ಮು ಒಂಜಿ ಕಣ್ಣು ಮುಖಲ ಮಿತ್ತ ದಿವನ ಹೆಂಗ್ ಕಣ್ಣ ಅಚ್ಚತ್ಯ ಮುಗಲೆ ತೂ ಒಂದಿಪ್ಪು ದಾನ ಎಲ್ಲ ಮುಕ್ಕಳು ಕಲೆಂಗ ಹಾಕೋಣ ಗೊತ್ತಾಡ ನಾಲ್ ಬುರ್ದು ಇಯೇ ಕಡಪುಡು ಅವು ಎಂಚಿನಲ್ಲ ಬೀಸತ್ತಿಲ್ಲ ಅವು ಇಂಚಿನ ಮಡುಟ್ಟ ಹಾಕಿರ್ಲ ಅವು ಅವ ಅವು ಏನುಲ್ಲ ನೀನು ಬುಡುಪ ಇರತ್ತ ಏನುಲ್ಲ ಪಣಾಗ್ಲಿ ಅವ ಫೊಮೆರಿನ್ ಫೊಮೆರಿನ್ ಫೊಮರಿನ್ ಏರಿಯಾ ಯಾನು ಒಂಚೂರು ಎಲ್ಲೆಲ್ಲ ಫೊಮರಿನ್ ಒಂದಿಲ್ಲ ಫೊಮೆರಿನ್ ಅಂದ ಅತ್ತು ಮಾರ ಪಮ್ಮೇರೆ ಪಮ್ಮಾರೆ ಪಮ್ಮೇರೆ ಪಮ್ಮೇರೆ ಯಾನು ಯಾನು ಉಲಾಯಿ ಪೋಡೆ ಓಡೆ ಉಲಾಯಿ ಪಪ್ಪನು ಉಲಾಯಿ ಪಪ್ಪನ ತನ್ನ ನಿಕ್ಲೊಂಜಿ ಆಲೋಚನೆ ಅನ್ಕೊಡ್ಚ ನಿಕ್ಲಿ ಏರೆಗನ್ನ ನಮ್ಮ ಉನ್ಪುನ ಬಟ್ಟಲ್ಗೆ ಇಸಬಾಡಿಯರ ಪಿದಾರ್ದನ ನಿಕ್ಲಿ ಅನ್ನ ನಮ್ಮ ನುಪ್ಪುದ ಕರಾರ್ ಆರೆಗದಲ್ಲ ಹೆಚ್ಚು ಕಮ್ಮಿ ಅಂಡ ಎಲ್ಲ ಏರುಲ್ಲೇರಿ ಯಾಲ್ನ ಐನೆ ಪಣ್ಣ ಅಂದ ಎಕ್ಕಡ್ದಿಂಚಿ ಯಾಲ್ನ ಐನೆ ಪಣ್ಣ ಎಂಕುಲು ಆರು ಸೈಯೋಡು ಪನ್ಪುನ ಉದ್ದೇಶೋಡು ಅಲ್ಲೇ ಮಾರೆ ಸೈಯೋಡು ಬಂಡ ತೀರು ಮಲ್ತನತ್ತ ನಾರೊಲ್ಲ ಸೈತು ಸೇರ್ನಾಂಡ ಆರ್ನ ಜೀವ ಗೊತ್ತಿದೆ ದುಂಬೆ ತೆಳುಪತ್ತ ದಾಲ ಹೆಚ್ಚು ಕಮ್ಮಿ ಅಂಡ ಏರ್ ಜನ ಬೊಕ್ಕದ ಅದ ಗೊತ್ತಿದೆ ದನಿಕ್ಕುಲ್ ನಕಲು ಕೆಲವು ಸರ್ತಿ ಮಂಡೆ ಚೂಡ್ದಲ್ಲ ಪಾತಿರ್ ಬೇರೆ ಬೇಲೆದ ನಮ್ಮ ಇನ್ನು ಸುಧಾರ್ತೊಂದು ಪೋಡು ನಮ್ಮ ಬೇಳೆದಕ್ಲೆ ದನಿಕುಲ್ ನಕಲಿಗೆ ತಿರ್ಗುದುಂತೆ ಅಂದಂಡ ಅಕ್ಲು ನಮ್ಮನ್ನ ದೀವೇರ ಬುಕ್ಕಲ ಆ ಜನ ಐನೆಟ್ ಪಿರ ನಿಕ್ಲೆ ನುಂತ ಒಂದರು ಯಾನು ಮಿನಿ ದನಿ ಆತನುಂಡತ ನಿಕ್ಲೆ ನುಪ್ಪು ನೀರಿದ್ದನ್ನ ಜಾಗಡ್ ಕೌಂತುದ್ವೆ ತಾರೆ ಮುಟ್ಟು ಮಣ್ಣು ಹೊಡೆದು ಗೊತ್ತುಂಡ ಪಣ್ಣೆ ಪಂಡೆ ಇಂಜಿನಿಯ ಇಪ್ಪಡು ಅವು ನನ್ನ ಸರಿಯಾ ಬರತ್ತ ಅವು ಇವರು ಯಾರೋರಿ ಆಯರಿ ನಾನೋರಿ ಬೇತರಿ ದಾಯಿ ಬಂದು ಎಂಕೋರಿ ನಿಕ್ಕೋರಿ ಬೊಕ್ಕೋರಿ ಬೊಕ್ಕೋರಿ ಎಂಕಿರಿ ದಾಯಿ ಬಂದು ನಂಕಿರಿ ದಾಯಿ ಬಂದು ನಂಕಿರಿ ದಾಯಿ ಬಂದು ನಂಕಿರಿ ದಾಯಿ ಬಂದು ಮಾಣಿಕ್ಯ ವೀಣೆಯ ನುಡಿಸುತ್ತಲಿ ಮರೆತೆಯ ಮಮತೆಯ ಮಕ್ಕಳನು ಮಾಣಿಕ್ಯ ವೀಣೆಯ ನುಡಿಸುತ್ತಲಿ ಮರೆತೆಯ ಮಮತೆಯ ಮಕ್ಕಳನು ಮಧುರ ಭಾಷಿಣಿ ಸದಗೆ ರೂಪಿಣಿ ಮಧುರ ಭಾಷಿಣಿ ಸದಗೆ ರೂಪಿಣಿ ಮಂಜುಳ ಭಾಷಿಣಿ ಶಾರದೆ ಹಂಸಧ್ವನಿಯು ಕೇಳದೆ ನಿನಗೆ ಶಾರದೆ ನನ್ನ ಹಂಸಧ್ವನಿಯು ಕೇಳದೆ ನಿನಗೆ ಶಾರದೆ ಶೃಂಗಪುರದವರ ತುಂಗಿ ತೀರದ ಶೃಂಗ ಮಂಗಳಾಗಿ ಪರಬ್ರಹ್ಮನ ರಾಣಿಗೆ ಹಂಸಧ್ವನಿಯು ಕೇಳದೆ ನಿನಗೆ ಶಾರದೆ, ನಿನ್ನ ಹಂಸಧ್ವನಿಯು ಕೇಳದೆ ನಿನಗೆ ಶಾರದೆ. ಚಲಿಸುವ ದಲದಲ್ಲಿ ಮೆತ್ತನಿಗೆ ನೋದಯ್ಯ, ಚಲಿಸುವ ದಲದಲ್ಲಿ ಮೆತ್ತನಿಗೆ ಗಿರಿಯ ಬೆನಲಿ ಪತಕೂರ್ಮನಿಗೆ, ಧರೆಯನ್ನು ಧರಿಸಿದ ವರಗಬತಾರಗೆ ತರಳನ ಕಾಯ್ದ ನರಸಿಂಹಗೆ, ಧರೆಯನ್ನು ಧರಿಸಿದ ವರಗವತಾರಗೆ ತರಳನ ಕಾಯ್ದ ನರಸಿಂಹಗೆ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಬಪ್ಪನಾಡ ದುರ್ಗಾಂಬಿಗೆ ಮಂಗಳಂ, ಶರವೇಶ್ವರಗೆ ಮಂಗಳಂ, ಶ್ರೀನಿವಾಸಗೆ ಮಂಗಳಂ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಭದ್ರಂ ಶುಭ ಮಂಗಳಂ. ಯಕ್ಷ ತೆಲಿಕೆ.